ಒಂಜಿ ಪೊಣ್ಣು ಎಂಕ್ ಲವ್ ಲೆಟರ್ ಕೊರೊಂದಿತ್ತ ಒಂಜಿ 2 ವರ್ಷ ಎಂಕ್ ಲವ್ ಲೆಟರ್ ಪಾಡ್ದೋಲಿ ಇಲ್ಲ ಕಲಾವಿದೆ ಆಯ್ ಬೊಕ್ಕ ಇದು ಪೂರ 2-12 ಇರ್ನ ಇಂಟರ್ವ್ಯೂ ನಿಜನ ಎಕ್ಸ್ಕ್ಲೂಸಿವ್ ಇಂದು ಒಂಜಿ ದಿನ ಎಂಕ್ ಇಲ್ಲಡೆ ಏರ್ಲ ಇಜ್ಜಂದಿನ ಅಪ್ಪ ಎಂಕ್ ಡ್ರಾಮಾಗ್ ಪೋಯ್ರ ಸೀರೆ ಅವಡು ಯಾಂದಾದ ಮಲ್ತೆ ಅಮ್ಮ ಇಲ್ಲಡೆ ಏರ್ಲ ಇಜ್ಜಿರಿ ಎಂಕ್ ದೊತ್ತುನರತ್ತ ಪಂಡ ಅಮ್ಮನ ಟ್ರಂಕ್ ಓಪನ್ ಮಂತ ಒಂಜಿ ಸೀರೆ ದೆಪ್ಪನಾಗ ಫುಲ್ ಸೀರೆ ಕಾಕಜಿ ರಾಶಿ ಪೂರ್ ಎನ್ನ ಪುದರ್ಡು ಉಂಡು ಕಾಕಜಿ ಪೂರಂಗ ಲವ್ ಲೆಟರ್ ಯಾನ್ ಜೋರ್ ಮನದನ್ ಕಾಂಡಿ ಬತ್ ಸಾರಿಲಾಡೆ ಮತ್ತೆ ಹೌದಾಯ ನಿಕುಲ್ ಪಂತಿಚ ಅದು ಈ ಬಕ್ಕ ಲವ್ ಮಲ್ತನು ಪೋಂಡ ಎಂಕ್ ಮದ್ನೆ ಪನ್ನಾಗ ಒಂಜಿ ಕೈ ಇಜ್ಜಂದಿನ ಪೊಂಡ ನಾನು ಎಗ್ರಿ ಆದಿತ್ತೆ ಯಾನಪ್ಪಗೆ ಎನ್ನ ಮಿಗ್ದಿಗ್ಲ ಅಂಚೆನೆ ಆದಿತ್ತಂಡ ಅಲ್ಲೇ ತುಪ್ಪಾಡು ಆಪೆನ್ ಆಳು 2 ದಿನದ ಬಕ್ಕ ಆ ಪುಂಜೋಡು ಬತ್ತುಂಡು ನಾ ನಾಟಕದವರನ್ನು ಮದ್ವೆ ಆಗುದಿಲ್ಲ ಅಂತ 6 ಪಂಡ ಇಂಚಿಂಚ ಪಂಡಲ್ಲಿ ಅಲ್ಲಿ ಏತು ಅಹಂಕಾರ ಬೋಡಲ್ಲಿ 38 ವರ್ಷ ಮುಟ್ಟಲ್ಲ ಎಂಕಂದು ಎನ್ನ ಫ್ಯಾಮಿಲಿದನೇ ತೂಪು ನನ್ನ ಹ್ಯಾಂಡ್ ನವೀನ್ ಡಿ ಪಾಡೀಲ್ ಎಂಕ್ ಮಸ್ತ್ ಕ್ಲೋಸ್ ಇತ್ತ ಎಂಕ್ಲು 6 ಪಂಡ ಇತ್ತೇರು ದಿನಶ ನೀರು ಮದ್ನೆ ಹೊಡಿ ಐದೊಕ್ಕ ಪಿರ ಜೋಕುಲು ದ ಒಂಜಿ ಎಲ್ಲ ಮಲ್ಲ ಮೆಗ್ದಿ ಒಂಜಿ ತೀರ್ಪೋಯಲು ಆಕ್ಸಿಡೆಂಟ್ಲಿ ಅಪ್ಪಾಗ ಅಲ್ಲ 2 ಜೋಕುಲನ್ನು ಯಾನೇ ತಂಕೊಂಡಿತ್ತೆ ಪೊಣ್ಣು ಜೋಕು ಎನ್ನ ಪೊಡಿದ್ರೆ ಅನ್ಪಂಡೆ ನಂಗೆ ಜೋಕುಲು ಬುಡ್ಚಿ ಆ ಟೈಮ್ ನವೀನ್ ಅಣ್ಣೆ ಕೂಡ ಬತ್ತೇರು ಇನ್ನ ಬಾಲೆಜ್ಜಿ ಪಣ್ಣಕ್ಕೆ ಅಂದ್ ಕರೆಕ್ಟ್ ಅಂದ್ ಆಡಿ ಇಂಕ್ ದೇಪಂಡ ಒಂಜಿ ಡ್ರಾಮಾಡ್ ಆರ್ಟಿಸ್ಟ್ ಅದು ಜೋಕುಲ ಆಯ್ತು ಜೋಕುಲ ಆತಿಜ್ಜಿ ಅಂತ ಪನ್ಪಿನ ಒಂಜಿ ತುಳು ರಂಗಭೂಮಿ ಅವಡು ಚಲನಚಿತ್ರ ಅವಡು ಆರ್ಟಿಸ್ಟ್ನಕ್ಲೆ ಹೊಂದಾಣಿಕೆ ಎದುರು ದಿಕ್ಕಿಲಾಗ ಮಾತ್ರ ಪಾಲಿಶ್ ಪಾತಿರ್ವೇರು ಎಡ್ಡೆ ಪಾತಿರ್ವೇರು ಟೂರ್ ಪೋಪ ಬ್ಯಾಂಗ್ಳೂರ್ ಪೋಪ ಬಾಂಬೆ ಪೋಪ ಫಾರಿನ್ ಪೋಪ ಅಲ್ಲಿ ಬೇತೆ ಟೈಪ್ ದ ಫ್ರೂಟ್ಸ್ ಮಾತ್ರ ತಿಕ್ಕೊಡು ನಮ್ಮ ತೂ ಕನ್ನಡ ತೂದುಪ್ಪ ನಮ್ಮ ಮೂಲ ಮಾರ್ಕೆಟ್ ತಿಕ್ಕುನ ಬೊಂಡಲ್ ಪುರುಂಡತಿ ಅವ್ರು ಈತಿದ್ ಮಲ್ಲ ಅದು ಫಾರಿನ್ ಡುಪ್ಪುಣು ಯಾನು ಅವೆಲ್ಲಂದ್ರೆ ತುಂಬ ತಿನ್ಪೆ ದಯ ಗೊತ್ತಂದ್ರೆ ಎಲ್ಲ ಏನು ತಿಂತಿಜಿಂದ ಯಾರಿಲ್ಲ ಸೈನಾಗ ಲಾಕ್ಡೌನ್ ಟೈಮ್ ಯಾನೊಂಜಿ ಶಾಪ್ ಮಲ್ತೇನೆ ಊರ್ದ ತರಕಾರಿದ ಬಂಡಿ ಇಲ್ಲೇ ಜೋಪಡಪಟ್ಟಿ ಅಲ್ಪ ತೊಕ್ಕೊಡ್ದು ಸ್ವಲ್ಪ ಅವು ಎಂಕ್ ಮಸ್ತ್ ಕೈಕೊಂಡು ಪತ್ತನೆ ದಯಪಂಡ ಜನಕ್ಲಿಗೆ ಇಷ್ಟ ಉಂಡು ಇತ್ತೆ ನಾಟಕ ಆಗ್ತಾನಕ್ಲು ಪರ್ಪುನಕ್ಲು ನಾಟಕ ಆಗ್ತಾನಕ್ಲಿ ಪೂರ ಬೊಚ್ಚನ್ನ ಬುದ್ಧಿ ಉಪ್ಪುಂಡು ಅವು ಪಕ್ಕಡೆ ಬಂದ್ಪುಂಡು ಜನಕ್ಲು ಇತ್ತೆ ಯಾನ್ ಅಂಗಡಿ ಮಸ್ತ್ ಪಾತೇಂಡ ಎಲ್ಲ ಪಾತೇನ ಕೈ ಕರೆಕ್ಟೈನ ಆನ್ಸರ್ ಕೊರಿಯಡ ಇರೇ ಆಗ್ತದತ್ತೆ ಇರೇಡ ಏರ್ ಪಾತೇನು ಯಾಕಂದ್ರೆ ಬಾಕಿ ತಕ್ಲು ಪಾತಿರ್ಜೀರಿ ಏನು ಅಪಗನಕ್ಕೇನು ಅಪಗ್ಗನೆ ಆನ್ಸರ್ ಎನ್ನೊಪ್ಪುಂಡು ಐದು ತುಂಬಿತ್ತೀರ್ನ ಪಪ್ಪನ ಇಂಚೆನ್ ಚಾಣಂದು ಪಂಡಾರೆ ಐದಕ್ಕ ಇಲ್ಲು ಕಟ್ಟಿನ ವಿಷಯ ಪಂಡಾರೆ ಐದು ಬೊಕ್ಕ ಇರ್ನ ಇರೆಡ್ದು ಬೊಕ್ಕ ಪುಟ್ಟಿನ ಜೋಕುಲು ಇರ್ನ ಮೆಗ್ದಿನ ಕುಲ ಮೆಗ್ಗಿನ ಕುಲ ಅಕಲ್ನ ಅಮ್ಮ ಜವಾಬ್ದಾರಿ ಐತೊಟ್ಟಿಗೆ ಅಮ್ಮನ ಜವಾಬ್ದಾರಿ ಇರ್ನ ಜೀವನ ಅವು ಸಿಚುವೇಶನ್ ಎಂಚ ಇತ್ತು ಅಕ್ಲೆ ಮದ್ನೆ ಮನ್ಪುನ ಆ ಒಂಜಿ ಟೈಮ್ ಮಾತ್ರ ಈಜಿ ಇತ್ತಿನ ಮಾತೆಲ್ಲ ಇತ್ತಿನ ಮಾತೆಲ್ಲ ಮೀರ್ದೆ ಮಾತೆರಿಗ್ಲ ಮದ್ನೆ ಮಲ್ಸದೆ ಎನ್ನ ಸಂಬಂಧದಕ್ಲೆಲ್ಲ ಎನ್ನ ಚಿಕ್ಕಮ್ಮನ ಜೋಕ್ಲೆನ್ನ ಮದ್ಮೆ ಪೂರೆಗ್ಲ ಏನ್ ಮಸ್ತ್ ಮಲ್ಲಯ್ಯ ಅದೇ ಇತ್ತೆ ಮಾತೆರೆಗ್ಲ ಬಟ್ ಎಲ್ಲೇ ಪ್ರಯಾಣ ಇದೆ ಮಲ್ಲ ಜವಾಬ್ದಾರಿ ಇದೆಲ್ಲ ಜವಾಬ್ದಾರಿ ಬಟ್ ಇಂಕ ಅವು ಒಂಜಿ ಬಂಗಂದ್ ತೋಜಿನಲ್ಲ ಯಾನವೇನು ಎದುರಿಸ ವಯಸ್ಸದೆ ಇತ್ತು ಎನ್ನ ಬುಡಿದು ಎನ್ನ 2 ಜೋಕುಲು ಆತ ಎಂಕ್ಲು ಪೊರ್ಲುಡು ಉಲ್ಲ ಇದು ಲವ್ ಮ್ಯಾರೇಜ್ ಅದೆ ಅರೇಂಜ್ ಮ್ಯಾರೇಜ್ ಅವಳ ಏನು ಬೊಕ್ಕಲೊಂಜಿ ಸತ್ಯ ವಿಷಯ ಬರೋಣ ಎಂಕ್ 38 ವರ್ಷ ಮುಟ್ಟಲ್ಲ ಎಂಕಂದು ಎನ್ನ ಫ್ಯಾಮಿಲಿದನೇ ತೂಪು ನನ್ನ ಹ್ಯಾಂಡ್ ಎನ್ನ ಮೆಗ್ದೆಲ್ 3 ಜನ ಇತ್ತಾರೆ ಅಕ್ಲಿನ ಮದ್ಮೆ ಅವು ಒಂದು ಪುರಾಂಡ್ ಬೊಕ್ಕ ಎನ್ನ ಮದ್ಮೆ ಅಲ್ಪಾಗ ಅಂಕ್ಲ ಅಪ್ಪಗ ಲಕುಮಿಡ್ ನವೀನ್ ಡಿ ಪಾಡೀಲ್ ಎಂಕ್ಲೊಟ್ಟಿಗೆ ಎನ್ನ ಮಸ್ತ್ ಇಷ್ಟದ ಆರ್ಟಿಸ್ಟ್ ನವೀನ್ ಡಿ ಪಾಡೀಲ್ ಎಂಕ್ ಮಸ್ತ್ ಕ್ಲೋಸ್ ಇತ್ತ ಎಂಕ್ಲು 6 ಪಂಡ ಇತ್ತೇರು ದಿನಶ ನೀರು ಮದ್ನೆ ಹೊಡಿ ಆರ ಒಂಜಿ ಚೊರೆ ಮಲ್ತೊಂದು ಪುಣ್ಣು ಅರ್ಥಂಡ ಪಂಡ ಒಂಜಿ ಪ್ರೀತಿ ಇಡ್ಲ ಪನ್ಪೇರು ಬೊಕ ಆತಿಜಿ ಪಂದ್ ಆರ ಏನ ಮಲ್ತಾರ ಗೊತ್ತಿಜಿ ಬಟ್ ಎಂಕ್ ಅರ್ನ ಪೂರ ಊಲ ಅರೆ ಇಂಕ ಏನ ಆಶೀರ್ವಾದ ಅಂದ ಏನು ದಯ ಪಂಡ ಮದ್ಮೆ ಆದುಪ್ಪುನಗಲ ಮದ್ಮೆ ಆಂಡ್ ಐದೊಕ್ಕ ಪಿರ ಜೋಕುಲು ದ ಒಂಜಿ ಎಲ್ಲ ಮಲ್ಲ ಮೆಗ್ದಿ ಒಂಜಿ ತೀರ್ಪೋಯಲು ಆಕ್ಸಿಡೆಂಟ್ಲಿ ಅಪ್ಪಾಗ ಅಲ್ಲ 2 ಜೋಕುಲನ್ನು ಯಾನೇ ತಂಕೊಂಡಿತ್ತೆ ಪೊಣ್ಣು ಜೋಕು ಎನ್ನ ಬೊಡಿದ್ರೆ ಅನ್ಪಂಡೆ ನಂಗೆ ಜೋಕುಲು ಬುಡ್ಚಿ ಈ 2 ಜೋಕುಲು ಅಕ್ಲೇನೆ ನಮ್ಮ ಜೋಕುಲು ಏನು ನನ್ನ ಹೆಂಚೆ ನಿರ್ಧಾರ ಎಂಕ್ ದಯಪಂಡ ಆ ಜೋಕ್ಲಿಗೆ ಬೊಕ ನಮ್ಮ ಜೋಕ್ಲನ್ನ ಪ್ರೀತಿ ಕಮ್ಮಿ ಆಪಣ ಅಂತ ಪೋಡಿಗೆ ಆ ಟೈಮ್ ನವೀನ್ ಅಣ್ಣೆ ಕೂಡ ಬತ್ತೇರು ಇನ್ನ ಬಾಲೆಜ್ಜೆ ಇರೆಗ ಆವರೇಜ್ ಪಂಡ ಅತ್ ದಿನೇಶ್ ಅಣ್ಣ ಇರು ಜೋಕುಲು ಬೋಡೆ ಇರೆಗ ಅಂಚ ಮಲ್ಪೆರ ಬೆಲ್ಲಿ ಅಂಚ ಹಿಡ್ದಕ್ಕ ಅವು ಒಂಜಾಂಡ್ ಪಣ್ಣಕ್ಕೆ ಅಂದ್ ಕರೆಕ್ಟ್ ಅಂದ್ ಆಡಿ ಇಂಕ್ ದೇಪಂಡ ಒಂಜಿ ಡ್ರಾಮಾಡ್ ಆರ್ಟಿಸ್ಟ್ ಅದು ಜೋಕುಲು ಆಯ್ತು ಜೋಕುಲು ಆತಿಜ್ಜಿ ಅಂತ ಪನ್ಪಿನ ಒಂಜಿ ಎಲ್ಲಿ ಬಲ್ಲಿ ಬಂದು ಓಕೆ ಅವು ಆಂಡ್ ಅವ ಯಾಕ ಈ ಜೋಕುಲು ಆ ಜೋಕ್ಲೆ ಮದ್ಮೆ ಮಲ್ತಿದ್ದೆ ಅನ್ ಕೊರಿಯ ಎಡ್ಡೆ ಪ್ಲೇಸ್ ಡುಲ್ಲೇರು ಪ್ರೀತಿ ಡುಲ್ಲೇರು ಎನ್ನಡ ಅಂಡ ಒಂಜಿ ಬೇಜಾರು ಅಕುಲು ದಿನಾಲ ಎಂದ್ರೆ ಪಾತಿರುಡು ಎಂದ ಅಂಕಲ್ ಎಂಚುಲ್ಲರಿಂದ ಕೇನುಡು ಅಕುಲು ಕೇನೊಂದು ಇಜ್ಜೇರು ಒಂಜಿ ಮೆಸೇಜ್ ಅಂದಲ್ಲ ಬಂದ್ಪೋಡು ಮಲ್ಪೋಡು ಈ ಸಂದರ್ಶನ ಪಂನಾಗ ನಮನ್ ಎನ್ನ ವಿಷಯ ಬಿಡ್ಲೆ ಎನ್ನ ಲೈಫ್ ಟೈಕ್ ಸಟ್ ಆತೆ ಬೇತೆಕ್ಲು ಏರೆಲ್ಲ ನಮ್ಮನ್ನು ಪ್ರೀತಿ ಮಲ್ತಿತ್ತೇಡ ಅಟ್ಲೀಸ್ಟ್ ಅಕ್ಲೆಗೆ ಒಂಜಿ ಮೆಸೇಜ್ ಪಾಡ್ದು ನಿಕುಲು ಎಂಚೊಲ್ಲರಿಂದ ಕೇನು ಒಂಜಿ ಸೌಜನ್ಯತೆ ನಮಕ್ ಬೋಡೆ ಏನು ಮಸ್ತ್ ಅಂಚಿನ ಖುಷಿ ಅಕುಲ್ ದಾಲ ಕೊರ್ಪುಜೇರಿ ಕಾಲ ಒಂಜಿ ನೆನಪು ದೀತಿರತ್ತಾನ್ ಯಾನ್ ಒಂಜಿ ವಿಷಯ ಮಲ್ಲ ವಿಷಯ ಈ ವಿಷಯ ಯಾನ್ ಬೇಜಾರ್ ಮಂತಂದು ಉಪ್ಪನಾಗ ಎಂಕ್ ನಮ್ಮ ಪ್ರಜ್ಞಾ ಕೌನ್ಸಿಲಿಂಗ್ ದ ಹಿಲ್ಡಾ ರಾಯಪ್ಪ ಅಂದುಲ್ಲೇರು ಮಸ್ತ್ ಮಲ್ಲ ವ್ಯಕ್ತಿತ್ವದ ಒಂಜಿ ಪೊಂಜು ಆರ್ ಪಂತೇರು
ಹೌದು ಮಗ, ನಾನು ತುಂಬಾ ಅನಾಥ ಮಕ್ಕಳನ್ನು ಸಾಕಿದ್ದೇನೆ. ಆದ್ರೆ ಅವರು ನನ್ನನ್ನು ಮರೆತು ಹೋಗುವಾಗ ಮದುವೆ ಎಲ್ಲ ಮಾಡ್ತೇನೆ ಮಗ, ಮತ್ತೆ ಅವರಿಗೆ ನನ್ನ ನೆನಪೇ ಇಲ್ಲ. ಆಗ ನಾನು ತುಂಬಾ ಅತ್ತದ್ದುಂಟು, ನಾನು ಸಾಕಿದ ಮಕ್ಕಳು ನನ್ನ ನೆನಪಿಡ್ಲಿಲ್ಲ ಅಂತ. ಆದ್ರೆ ನಾನು ಮತ್ತೆ ಗಟ್ಟಿಯಾದೆ. ನನ್ಗೆ ಅವರಷ್ಟೇ ಲೈಫ್, ಅವರಿಗೆ ಅಷ್ಟೇ ಋಣ ಇದ್ದದು. ಅದನ್ನೆಲ್ಲ ಮರ್ತು ಬಿಟ್ಟೆ ನಾನು. ಈಗ ನಾನು ಸರಿಯಾಗಿದ್ದೇನೆ ಮಗ. ನೀನು ಸಹ ಹಾಗೆ ಆಗ್ಬೇಕು ಕಂಡೀರು. ಅವನ್ ಜಾರ್ನ ಪಾತೆರ ನಿಜವಾದ ಎನ್ನ ಲೈಫ್ ಅಡಿ ನಾವಿನ ಅಳವಡಿಸಂಡೆ. ಏರಡೆ ಹೆಲ್ಪ್ ಮಲ್ತೆ ಆಕಡೆ ನಿರೀಕ್ಷೆನೆ ಮಲ್ಪುಚಿ. ಬಕ್ಕ ಅಕುಲು ಹೆಲ್ಪ್ ಮಲ್ತಿನ ಅಕುಲು ನಿರೀಕ್ಷೆ ಹೆಲ್ಪ್ ಮಲ್ಪುಜೇರಿ ಏರ್ಲ ಅಂತ ಎಲ್ಲ ಅಕುಲು ಸ್ವತ್ತ ಪುಟ್ಟಿನ ಮೆಗ್ದಿಯಾಣಲ್ಲ ಅಲ್ಲಿಗೆ ಅಲ್ಲ ಕಂಡನ್ನ ಕಾರಣ ಕೊರ್ಪೋಲು ಅತ್ತನ ಎನ್ನ ಮುರಣಿ ಇತ್ತನಿ ಜಾಲೆ ಬಾಲೆ ಫೀಸ್ ಕಟ್ಟಿಯೆ ದಾದಾಡಲ ಪನ್ಪಲ್ ಎನ್ನ ಪರ್ಸನಲ್ ಗೆಂಕಿ ಆ ಪೊರ್ತುಗ ಆಪಿನಿ ಅತ್ತನ್ನಕುಲು ಅವು ದಾಯಣ್ಣ ನಮ್ಮ ಮಲ್ತಿನ ಎಡ್ಡೆಪ್ಪು ಬೇತಕ್ಲರ್ ನಂಗೆ ಅಂಜಿ ನೋವಾನಲ ಘಟನೆ ಉಂಡ ಈರು ಎನ್ನಪ್ಪ ಸಹಾಯ ಮನ್ಪುಯರ ನಿನ್ನಪ್ಪ కొని ಎಲ್ಲ ಪಿದಾಯ್ದ ವ್ಯಕ್ತಿ ಏರನ್ನ ಬದು ಸಡನ್ ದಿನಚರಿ ದಸನ್ಲೆ ಒಯ್ತಿ ಘಟನೆ ಸೂಕ್ಷ್ಮ ಅಂಚ ಇನ್ಸಿಡೆಂಟ್ ಅಕುಲು ಏರು ಎಂಚಿನ ನಾನು ಪನರೆ ಪೋಂಡ ನಿಷ್ಠ ಅಂದೆ ಅಮ್ಲಿಡ ಅವು ಎಂಕೆ ಪಂತಿನಾಯಿ ಎಂಕೆ ಇತ ಎನ್ನ ಮೆಗ್ದಿ ಮಿನಿಯನ್ನ ಇತ ಇಂಟಲ್ತು ಡಾಲಬಲ್ ಒಂದು ಹಣ್ಣಿಗೆ ಎಂಕೆ ಪೆಟ್ಟಿದಿತ್ತಿಲ್ಲ ಎಲ್ಲ ಮರ್ಮಲಂದು ಎನ್ನ ಅಂಕಲ್ ಇಂಕ್ಲಿಗೆ ಪೀಟಿ ದಿತ್ತೀನಿ ಅನ್ಪು ನಿಜವಾದ ಅತ್ತು ಎನ್ನ ಲೈಫ್ ಆಯ್ನ ವಿಷಯಲೇನೆ ಅಂತ ಅನ್ಪು ಏಡಲ್ಲ ಹಿಂಗೆ ಕೋಪಪ್ಪುಜಿ ಅಂದತ ಬಕ ಅವು ಅಕುಲು ಎರಡು ಹಾಕ್ಲಿನ ತಪ್ಪು ಅಂಚ ಎನ್ನ ಲೈಫ್ ಇಂಚ ಪೋನುಂಡು ಬೇತದಾದ ಕ್ವಶನ್ ಕೇಂದ್ರ ಸುರಜ್ ಕ್ವಶನ್ ಕೇನ್ಗಣ ಐದು ತುಂಬುದಾದ ಬನ್ನಗ ಯಾನಿ ನಮ್ಮ ಅತಿಥಿ ಏರ್ ಬರಂದು ಇಲ್ಲಲ್ಲಿ ಕೇಂದ್ರ ದೂರ പോകുന്നില്ല ಯಾಮನ್ನ ದಿನೇಶ್ ಅತ್ತವರ ಅರ್ನ ಎಂಟ್ರಿ ಮಾಡ್ಬಾರ ವಿಶೇಷವಾದ ಎನ್ನ ಅಮ್ಮ ಅರ್ನ ಕೈಯಾರ ಒಂಜಿ ಚಾ ಮಂತ್ ಕಡ ಬಿಡ್ದೆ ರೀತಿ ಒಂಜಿ ಚಾ ಪರೊಂದೆ ಕಂಟಿನ್ಯೂ ಮನ್ಪುಗಂದ ಎಸ್ ಎಂಕುಲು ಇಲ್ಲಲ್ಲ ಉಂಡತೆ ಸಕ್ಕರೆದ ಯೂಸೇಜ್ ಕಮ್ಮಿ ಮಂತ ಸಂಪೂರ್ಣ ಒಂದು ಬೆಲ್ಲ ಅದು ಹೆಂಗೆ ಸಕ್ಕರೆ ಬೋರ್ಡ್ ಚಪ್ಪೆ ಅಂತ ಮುಟ್ಟೆ ಹೆಂಗೆ ಎಲ್ಲ ಶುಗರ್ ಮೀನು ಉಂಡು ಬಂಡೆಲ್ಲ ಸಕ್ಕರೆ ಸೈನಾಗ ತಿನ್ಲಿ ಸೈ ಬಂದ ಸೈ ಶೋಧಿ ಅಂದು ಚಪ್ಪೆನೆ ಎಂಕ್ಲೆಗಿಂದು ಈತೆ ಒಂಜಿ ವರ್ಷದ ಬೊಕ್ಕ ನಾವೇ ಈತ ಅಂಡಲ್ಲ ಒಂಚೇರು ಚೀಪೆದ ಬಂಡದು ತುಯಿನಿ ಅತಿಥದಾದ ಬನ್ನಾಗ ಕೊಡ್ಕದೆ ಮುಲ್ತದ ಹೀರೆ ಮಲ್ಲೆ ಥ್ಯಾಂಕ್ ಯು ಅಮ್ಮ ಮಸ್ತ್ ಖುಷಿ ಆಂಡ್ ಏನ ಅಮ್ಮ ತೀರ್ಪೋತಿರು 3 ವರ್ಷ ಆಂಡ್ ಬಟ್ ಅಮ್ಮ ಬನ್ನಿ ಬಕ್ಕ ಅಮ್ಮನೇ ಅವು ಥ್ಯಾಂಕ್ ಯು ಎಸ್ ದಿನೇಶನ್ನ ಮತ್ತೆ ಪಾತೆರೊಂದಿತ್ತ ನಮ್ಮ ಒಂದು ವಿಷಯ ಫ್ಯಾಮಿಲಿದ ವ್ಯಾಲ್ಯೂಸ್ ಐತನೆ ಅಂತ ಪೂರ ಪಂಡರ್ ಇಲ್ಲದಾಗ ಮೊಕ್ಲಿಗೆ ಇರ್ನ ಮಿಗ್ದಿನಕ್ಲೆಗ್ ಮದ್ನೆ ಮಂತಿನ ಅವಡು ಅತನ ಫ್ಯಾಮಿಲಿದಕ್ಲೆಗ್ ಅಕಲ್ನ ಕಷ್ಟ ಕಾಲ ಈರು ಉಂತುದು ಒಂಜಿ ಎಲ್ಲಿಯೇ ಜವನಿ ಆಂಡಲ ಜವಾಬ್ದಾರಿ ಎಲ್ಲಿಯೇ ಪ್ರಯಾಡಿ ಬತ್ತಿನ ಹತ್ರ ಈರ ಒಂಜಿ ಕೆಲಸನು ಪೊರ್ಲು ರೀತಿಡ್ ಮಂತಾರ ಪಂಡತನ ಎಂತ ದಿನೇಶನ್ನ ಪುದರ್ ಕೇನೋ ಒಂದು ಏಪಲ ಏನು ಕೇನು ಅಂತ ಪನ್ನಿಬೇಟಿಗೆ ಇಂಕ್ ಸಡನ್ ಉಂಡ ತೀರ್ನ ಪಾತ್ರದ ಆಲೋಚನೆ ಇಂಕ್ ಮಸ್ತ್ ಕಮ್ಮಿ ಬರ್ಪಿನ್ ದಿನೇಶನ್ ಈ ಪಾತ್ರಡ್ ರೈಸ್ ದಿಜಿರು ಈ ಪಾತ್ರ ಇಂಕ್ ವಾರ ನೋವುಲ ನೆನಪಿಜ್ಜಿನ್ ಸಡನ್ ಹಿಂಗೆ ನೆನೆ ಬರ್ಪಿನಿ ಈ ಲೇಡಿ ಕ್ಯಾರೆಕ್ಟರ್ ಅರೆ ಲೇಡಿ ಕ್ಯಾರೆಕ್ಟರ್ ಅಂತ ಈ ಲೇಡಿ ಕ್ಯಾರೆಕ್ಟರ್ ಉಲ್ತು ಶುರುವಾಯಿನಿ ಅವೇ ನೀರು ಒಂಜಿ ಯಾನ್ನ ಜೀವನ ಮನ್ಪೊಲಿಯಿಂದ ಕಂಟಿನ್ಯೂ ಏಪರ್ದು ಮಂತಿ ಅವೇ ಎನ್ನ ಲೈಫ್ ಬತ್ತಿನ ಕಷ್ಟೋಲೆ ನಾನು ನೋಕುದುಂಡ ಏಪಂಡ ಅಂಚ ಬಂದೊಂದು ಹಾಳತ್ ಓವೇ ಒಂಜಿ ಅವಪಡ್ ಆರ್ಟಿಸ್ಟ್ ಆಯರ್ಲ ಅತ್ತನ ಡಾಕ್ಟರ್ ಆವಡ್ ಇಂಜಿನಿಯರ್ ಆವಡ್ ಇತ್ತೆ ನಾಟಕ ಆಕ್ಟರ್ನಕುಲು ಪರ್ಪುನಕುಲು ನಾಟಕ ಆಕ್ಟರ್ನಕ್ಲೆ ಪೂರ ಬೊರ್ಚಂದ ಬುದ್ಧಿ ಉಪ್ಪುಂಡು ಅವು ಪಕ್ಕಡೆ ಪನ್ಪುನು ಜನಕುಲು ಇತ್ತೆ ಯಾನ್ ಅಂಗಡಿ ಮಸ್ತ್ ಪಾತೆಂಡ ಎರ್ಲ ಪಾತೆನ ಕೈ ಕರೆಕ್ಟ್ ಆಯ್ನ ಆನ್ಸರ್ ಕೊರಿಯಡ ಈರೆ ಆಕ್ಟರ್ ಅತ್ತೆ ಇರೇಡ ಏರ್ ಪಾತೆರ್ನು ಯಾಕಂದ್ರೆ ಬಾಕಿ ದಕ್ಲು ಪಾತಿರ್ಜೇರಿ ಅಪಗನಕೇನು ಅಪಗ್ಗನೆ ಆನ್ಸರ್ ಎನ್ನೊಪ್ಪುಂಡು ಬಾಕಿ ದಕ್ಲು ಪಾತಿರ್ಜೇರಿ ಬಾಕಿ ದಕ್ಲು ಮನಿಪಂದಕುಲು ಬೇರ ನಿಖಿಲ್ ಪಾತೆರ್ನಗ ಉತ್ತರ ಕೊಂಡ ಯಾನ್ ನಾಟಕ ಆಕ್ಟರ್ ನಿಖಿಲ್ ಪಾತೆರ್ನಗ ಮನಿಪಂದಕೊಂಡ ಯಾನ್ ದಾಲತ್ ಎಡ್ಡೆ ಜನ ಅತ್ತೆ ಅಂತ ಐಕೆ ತಿಳ್ತನ್ ಪೋಪಿರ್ಪಿರ ವಿಷಯ ಅಂಚೆನೆ ಮಾತ ಕಾಮನ್ ಅದು ಅಂಚ ಬಂದು ಒವೇ ಫೀಲ್ಡ್ ಇಲ್ಲ ಎಡ್ಡೆ ಹಾಳು ಖಂಡಿತ ಉಂಡು ಅವೇ ನಮ್ಮ ಸ್ವೀಕಾರ ಮಂತಿದೇಕ ಡ್ರಾಮಾ ಫೀಲ್ಡ್ ಹಾಳಾತಿನಕುಲು ಉಳ್ಳೇರು ಮಸ್ತ್ ಜನ ಪರ್ದು ಎತ್ತೋ ಜನ ಉಳ್ಳೇರು ಮಸ್ತ್ ಉಳ್ಳೇರು ದೇಪಂಡ ಯಾನು ಮಾಧವ ಶಕ್ತಿನಗರ ಪಂಡೆ ಆರು ಎಡ್ಡೆ ಪ್ರೀತಿದೊಂಜಿ ಆಕ್ಟರ್ ಶಾಲೆಗೆ ಬತ್ತಿನ ನಾಟಕ ಇವತ್ತು ನಾಟಕ ಉಂಟ ಪ್ರಾಕ್ಟೀಸ್ ಉಂಟೆ ಬಂದು ಲೆತ್ತು ನಿತ್ತಿನ ಒಂಜಿ ಆಯೆ ಮೆಂದು ಪಾತ್ರ ನಿತ್ತಿನ ಆರ್ಟಿಸ್ಟ್ ಆಯೆಲ್ಲ ಪರ್ದೇ ಪೋಯಿನಿ ಪರ್ದಾಯನ ಹೆಲ್ತ್ ಹಾಳಾಂಡಿ ಇತ್ತೀಚೆಗೆ ಒಂಜಿ ತೀರ್ಪು ಇರ ಅಶೋಕ್ ಅಮ್ಲ ಮೊಗ್ಗರು ಬಂದು ಆಯನ್ನ ಐತೆ ಅರೆನ ಜೋಕ್ಲೆಗ್ ಏನ್ ಲಾಸ್ಟ್ ಟೈಮ್ ಬಂದಿದ್ದೆ ತೀರ್ಪು ಜೋಕ್ಲೆಗ್ ಎಜುಕೇಶನ್ ಸಮಸ್ಯೆ ಪಂಡ್ಲೆಂದು ಕೋಡ್ಯಾರ್ನ ಬೋಡೆದಿ ನನ್ನ ಕಾಂಟ್ಯಾಕ್ಟ್ ಆಗಿರು ಎಂಕ್ಲೆನ ಡೈಜಿ ವರ್ಲ್ಡ್ ಅಂಚಿನಕ್ಲೆಗ್ ಒಂಜಿ ಅವಕಾಶ ತಿಕ್ಕುಡು ಕಲ್ಪನ ಜೋಕ್ಲೆಗ್ ಪುರ ಆಕಿ ವ್ಯವಸ್ಥೆ ಮಲ್ಪೇರು ಏನಾರಿಗೆ ಅಪ್ಲಿಕೇಶನ್ ಕೊಡ್ದು ಕಟ್ಬಿಡೆ
ಅತ್ತೆಂಡ ಎನರ್ದೆ ಹೆಲ್ಪ್ ಮಲ್ಪೆರ ಆಪಡ ಅವ್ಲು ತಿಕ್ಕುಜಿ ಪಂಡ ಇಡಬೇಕು ದಾದಾಂಡ ಬೇತ ಸಾದಿ ತೋಜೋಡು ಅಂಚಿನ ಪುರ ಆ ದಯಪಂಡ ಆರ್ಟಿಸ್ಟ್ ನಕುಲು ಏಪಲ ಅಕ್ಲೆನ ಇಲ್ಲದ ಅಕ್ಲೆನ ಬಗ್ಗೆ ಆಲೋಚನೆ ಮನ್ಪುಡು ದಯಪಂಡ ನಡು ರಾತ್ರಿ ನಾಟಕ ಮುಗಿತು ಬರ್ಪೇರು ಅಪಗ ಬಾಕಿಲ್ ದೆಪ್ಪೇರು ಕೊರ್ಪೇರು ತಿನ್ಪಾವೇರು ಅಕ್ಲೆನ ಬಗ್ಗೆ ನಮ್ಮ ಆಲೋಚನೆ ಮಂತಂಡ ಈ ಪರ್ಪುನ ಬುದ್ಧಿ ಪೂರ ಕಮ್ಮಿ ಮಲ್ಪುಡು ಬುಡ್ಚಂದ ಬುದ್ಧಿಗೆ ಪೋಯರ ಬರ್ಲಿಂದ ಇನ್ನೊಂದು ಸಜೆಷನ್ ಆತೆ. ಇರಗಿ ಈತ ಈ ಮದಿಮೆ ಆಪಿನ ಟೈಮ್ ಓಡು ಈತೆ ಯಾನು ಎಲ್ಲೇ ಮನ್ಪುನತ್ತೆ ಯಾನು ರಿಯಾಲಿಟಿ ಮನ್ಪಿನಿ ಪಬ್ಲಿಕ್ ಎಂಚ ಪಾತೆರವೇರು ಬಂದು ಯಾನು ಇಂಚಿನಲ್ಲ ಪಾತೆರ ಕೇಂದೆ ಈತ ಒಂಜಿ ಪೊಣ್ಣು ತೀರ ಪೋನ ಒಂಜಿ ಕೇನುವೇರು ಇಂಗೆ ದಾದ ಮಂತೊಂದುಲ್ಲೆ ಬೇಲೆ ಅಂದ್ ಅವಳು ಒಂಜಿ ಪ್ರಾಪರ್ ಆದ ತಿಂಗೊಲ್ದ ಸಂಬಳ ಬತ್ತನಂಡ ಓಕೆ ಕೆಲವರಿಗೆ ಐತ ಮಿತ್ತದ ಉನ್ನತ ಸ್ಥಾನ ಪೋಡು ಬಿಸ್ನೆಸ್ ಮನ್ಪೋಡು ದೊಡ್ಡ ಬರಪುನೆ ಇರ್ನ ಈ ಮದಿಮೆ ಅಂತ ಪಾತೆರ ಕತೆ ಬಂದಾಗ ಇರ್ ನಾಟಕದ ಫೀಲ್ಡ್ ಹಿಡಿತಾರೆ ಒಂಜಿ ಟೈಮ್ ಏನ ಪಪ್ಪನಕುಲ್ಲ ಪನ್ಪಿನಿಗೆ ಅಂದೆ ನಾಟಕದಾಗ್ಲೆ ಪಂಡ ಬಾರಿ ಚೀಪ್ ಮಂತ್ ಪಾತಿರ್ನು ಮಸ್ತ್ ಎಲ್ಲೇ ಮಂತ್ ಪಾತಿರ್ನು ಇರೇಗ ಅಂಚಿನ ಅನುಭವ ಆತನ ಇಜ್ಜಿ ಯಾನ್ ಪಂಡ ಒಂಜಿ ರಡ್ಡ್ ಪೊಣ್ಣು ತೂಯರೆ ಪೋತಿನಿ ಅಂದೇಜಿ ಪಾತೆರ ಕತೆ ಆತನೆ ಆತೆ ಐಟ್ಲ ಎನ್ನ ಬೊಡಿದಿನ ಚೂಸ್ ಮಲ್ತೀನಿ ಒಂಜಿ ಲಾಸ್ಟ್ ಮೂಮೆಂಟ್ ದಾದ ಪಂಡ ಇಂಕ್ ಮಲ್ಲ ರಿಚ್ ಇಲ್ಲದ ಪೊಣ್ಣು ಬುಡ್ಚಿ ಇಂಕ್ ಪಂಡ ಇರ್ನ ದಾದ ಆಸೆ ಇತ್ತಂಡು ಆಸೆ ಪಂಡ ಏನನು ಎಜೆಸ್ಟ್ ಆದ ಪೋಡಿ ಯಾನಂಚೂರು ದಾದ ಪಂಡ ಪಟ ಪಟ ಪಾತಿರ್ಬೇತ ದುರ್ವಸ ಮುನಿಲೆ ಕೋರನೆ ಕೋಪ ಬತ್ತಂಡ ಬಕರ್ ತಂಡಾಪೆ ಇಂಕ ಅಂಚಿನ ಏನನ್ ಅಡ್ಜಸ್ಟ್ ಮಲ್ ನಾಟಕದಾಕ್ಲೆನ್ ಪಂಡ ಮಾತೆರ್ಲ ಇಷ್ಟ ಮಲ್ಪುಜೇರು ಪಂಡ ಡ್ರಾಮಾಗೆ ಪೋಪೇರು ಅಕ್ಲೆ ಬೇತೆ ಪೊಣ್ಣುಲ್ನ ಕಾಂಟ್ಯಾಕ್ಟ್ ಉಪ್ಪುಂಡು ಅಂಚ ಪುರ ಅಕ್ಲ ಮೈಂಡ್ ಅಕ್ಕನ ಅಕುಲ ಚೆನ್ನಾಗಿ ಇತ್ತೆ ಅಂಚ ಇಜ್ಜಿ ಇತ್ತೆ ಮೆಚೂರ್ ಆತಿರ್ತಾನೆ ಡ್ರಾಮಾ ಪಂಡ ಎಂಚಿನ ಬಂದಿದ್ದ ಮಾತೆರ್ಲ ಗೊತ್ತುಂಡು ಡ್ರಾಮಾ ಆರ್ಟಿಸ್ಟ್ ನಕ್ಲೆಗ್ಲ ಮರ್ಯಾದೆ ಉಂಡು ಎನ್ನ ಟೈಮ್ಡು ಯಾನೊಂಜಿ ಎಗ್ರೆೈನಿ ಒಂಜಿ ಹೋಟೆಲ್ದ ಅವ್ರನ ಮಗಲೇನು ಆಕ್ಲೆಗೆ ಇಲ್ಲದ ಮರ್ಮಯ ಹೊಡಿತನು ಆಕ್ಲಿನ ಹೊಯ್ ಕೊಡು ಯಾನ ಆಯ್ದಿರಾಂಡೆ ಲಾಸ್ಟ್ ಮೂಮೆಂಟ್ಗೆ ಎಗ್ರಿ ಆಯೇನು ಅಡೆ ಆಕ್ಲೆ ಇಲ್ಲಡೆ ಪೋದು ಪಾತ್ರಗದೆ ಪೂಪಿನ ದುಮ್ಮು ನಾನಿ ಒಂಜಿ ಎಂಕ್ಲನ ಗುರ್ತದ ಪೊಂಜೋ ಪಂಡೇರು ಒಂಜಿ ಪೂಕುಡು ಒಂಜಿ ಪೊಣ್ಣುಲ್ಲಲ್ಲಿ ಒಂದು ತೂಪ ನಾನು ಯಾಮಡೆ ಬುಡ್ಚತ್ತ ದಾಯ ಪಿರ ತೂಪುನು ಐರ್ ದುಮ್ಮುದ ಒಂಜಿ ಇನ್ಸಿಡೆಂಟ್ ಪನ್ಪೆ ಯಾನು ಎಂಕ್ ಮದ್ನೆ ಪನ್ನಾಗ ಒಂಜಿ ಕೈ ಇಜ್ಜಂದಿನ ಪೊಂಡ ನಾನು ಎಗ್ರೆ ಆದಿತ್ತೆ ಒಂಜಿ ಬಲದ ಕೈ ಈತ್ ಕಟ್ಟ ಆದಿತ್ತಲೆ ಇತ್ತೆ ತುಣಾಲು ಬುಲ್ಪೋಲು ಇಜ್ಜಿನ ಇಲ್ಲದಕ್ಕುಲ ಪನಂದುಪ್ಪೇರು ಒಂಜಿ ಪೊಂಡ ನಾನು ಎಗ್ರಿ ಆಯೆ ಅವಲ ಏನಾರು ಒಂಜಿ ಪೊದು ಪಾತೆರ್ನ ಪೊಂಜ ಪಂಡೇರು ಅದಕ್ಕೆ ಈ ಮಲ್ಲ ಮನಸ್ಸು ಮಲ್ತದ ಮದ್ನೆ ಪಂಡ ಮಾತ್ರ ಅದು ಪನ್ಲೇನು ಅಲ್ಲಿ ಒಂಜಿ ಬಲದ ಕೈ ಯಾನಪ್ಪಗೆ ಯಾನು ಎನ್ನ ಮಿಗ್ದಿಗ್ಲ ಅಂಚೆನ ಆದಿತ್ತಂಡ ಅಂಚ ಯಾನ್ ಎಗ್ರಿ ಆಯೆ ಅಲ್ಲೇ ತುಪ್ಪಡು ಆಪೇನ್ ಆಲು ರಡ್ಡು ದಿನದ ಬೊಕ್ಕ ಆ ಪುಂಜೋಡು ಬತ್ತಪಂಡ ಆ ನಾಟಕದವರನ್ನು ಮದ್ವೆ ಆಗುದಿಲ್ಲ ಅಂತ ಅರ್ಥಾಡೆ ಆರು ಎಂಡ ಪಂಡೆ ಇಂಚಿಂಚ ಪಂಡಲಿ ಆಲು ಏತು ಹಾಂಕಾರ ಬೋಡಲ್ಲಿ ಯಾನ್ ಪಂಡೆ ಇನ್ನು ನಾನು ಅವಡನ್ನ ಆಗುದು ಎನ್ನ ಇಲ್ಲಡ ಆ ವಿಷಯ ತೀರ್ದು ಎನ್ನ ಮೆಗ್ದಿ ಪುರ ಗಲಾಟೆ ಮಲ್ತು ಬುಲ್ತುದು ಪುರ ಆತನು ಬಟ್ ಗೀರು ಸ್ಟ್ರಾಂಗ್ಲಿ ಯಾ ಪಂಡೆ ನಿಕ್ಕ ಬಾಗ ಬರ್ಕ ಅಂಚ ಯಾನ್ ಏನ್ ಕೊಂಚ ದಾದಾಂಡ ಚೇಂಜಸ್ ಲೈಫ್ ಒಂಜಿ ಬೇತಿನಿ ಅವಡು ಅಂಚ ಏನದಿತ್ತೆ ಬೊಕ್ಕ ಆಲು ಬತ್ತದ ಪಣ್ಣೆಕ ಎಂಕಾರ್ ಪನ್ನಗ ಎನ್ನ ಮನಸ್ಸು ಗೊಂಜಿ ಬೇಜಾರ ನಾಟಕದಾಗ ಈತಿಯಲ್ಲೇ ಮಂತಲ್ಲ ತಗೊಂಡೆ ಆಪುಜಿ ಪಂಡೆ ಆ ಮಲ್ಲೆತ್ ಬುಡ್ಲೇರು ಐರ್ದು ಕಣ್ಣ ಇಲ್ಲದಕ್ಲೆ ಗೊತ್ತದ ಅಲ್ಲಿಗೆ ಸಾರಿ ನೆರಿಯರು ಆ ಎಡ್ಡೆ ಉಲ್ಲೆ ಆಣೆ ಈ ತಪ್ಪು ಮಲ್ತಾನ್ ಐರ್ದಾಗ ಕೂಡ ಬತ್ತೋಲ ಯಾನಾರೆಡ ಪನ್ಲೆ ತಪ್ಪಾಡೆನ್ನ ಮದ್ನೆ ಯಾನ್ ಎಗ್ರಿ ಆಯ್ತು ಅವರ ಮನಸ್ಸು ಬರೀ ಐರ್ದೊಕ್ಕ ಬತ್ತಿನ ಒಂಜಾವೆ ಇಲ್ಲದ ಮರ್ಮಯ ಆಪಿನ ಅವೇನು ಆಪನ ದುಂಬು ಎನ್ನ ಬೋಡಿದಿನ ತುಯೆ ಹಾಲ್ ಬತ್ತೇರು ಹಾಲ್ ಮಸ್ತ್ ಸಿಂಪಲ್ ಇತ್ತಲ್ಲ ಪೌಡರ್ಲ ಪಾಡಲ್ಲಿನ ಮೋನೆ ಬೊಕ್ಕ ಅಕ್ಲ ಅಪ್ಪ ಅಮ್ಮ ಪುರ ಎಡ್ಡೆ ಇತ್ತೇರು ಅಕ್ಲ ಸುಬ್ರಹ್ಮಣ್ಯದ ಅಕ್ಲ ಬೆಳ್ಳಾರೆ ಯಾಂಕ್ ಇಷ್ಟ ಅಂಡು ಅವಿಲ್ ಕ್ಯಾನ್ಸಲ್ ಮಂತೆ ಮೂಲೆನೆ ಮದ್ನೆ ಅತಿತ್ತ ತುಯ್ಯರ ಪೋಯರು ಪಂದೇನಲ್ಲಿ ಪೊಣ್ಣು ತುಯ್ಯರ ಪೋಯರು ಜಾತಕ ನಿಘಂಟು ಮನ್ಪುನಾಗ ಮಲ್ಲಕುಲ್ ಪಾತೆರ ಅಸತ್ ಒಂಜಿ ಪಾತೆರ ಮನ್ಪಿನಿ ದಾದ ಕೊರ್ಪಿನಿ ದಾದ ದೆತೊನ್ನು ಎಂಚ ಆಪಿನಿ ಅವು ಪೂರ ಪಾತೆರ ಕತೆ ಪೂರ ಬರ್ಪುನ ಸಾಮಾನ್ಯ ಸುರುತ ಮೀಟ್ ಬಂದು ಪುನತೆ ರಡ್ಡು ಜನಲ ಬರೀಟ್ ಬೋದು ಒಂಜಿ ನಿಖಿಲ್ನ ಪಾತೆರನ್ಲೆ ಅತ್ತ ಅವು ಗೊತ್ತಿದ್ದೆ ಜ್ಞಾನ ಬಂದಿಡಿ ಅಲ್ಲಿ ನೀ ಜನರೇಷನ್ ಎನ್ನ ದುಮ್ಮದ ಜನರೇಷನ್ ಫಸ್ಟ್ ಮೀಟ್ ಇಡು ದಾದ ಪಾತೆರಿ ಯಾರಂದು ರಡ್ಡು ಜನ ಯಾನ್ ಅಲ್ಲೆಡ ಪಾತೆರನೆ ಪೋತಿಜಿ ಎಂಕ್ಲು ಮಾತೆಲ್ಲ ಒಟ್ಟಿಗೆ ಕುಲ್ದಿತ್ತಿ ನಾವು ಅಲ್ನ ಇರೋ ಇಲ್ಲದ ಅಕ್ಕಲು ಅನ್ನ ಅಮ್ಮ ಬೊಕ್ಕ ಏರೋ ಬತ್ತಿತ್ತೆ ಎಂಕ ಸರಿ ನೆನಪು ಮಲ್ಪೆರೆ ಪೋಪುಜೆ ನಾ ಚಿಪ್ಪು ನಡೆ ಕೊಣುಪ್ಜೆ ಬೊಕ್ಕ ಯಾನ್ ಪೋದಿತ್ತೆ ಎನ್ನ ಇಲ್ಲಾರ್ದು ಎಲ್ಲ ಪೋತಿಚೇರಿ ಎನ್ನ ಒರಿಯೇನೆ ಪೋತಿನಿ ಎನ್ನ ಅಮ್ಮ ಪಂದಿ ಎನಕ್ ತೋಜ್ಪ ಒಂದೆ ಆ ಎಗ್ರಿ ಅದು ಬೈದಿನಿ ಮದ್ನಿಗೆ ಅಂಚ ಪಂದಿತ್ತೆ ಬಟ್ ಯಾನ್ ಮದ್ನೆ ಅಪ್ಪನತೆ ಈವನ್ ಎನ್ನ ಮೆಗ್ದಿನ ಮದ್ಮೆ ದಪ್ಪಗಲ ಮೆಗ್ದಿಗೆ ಸೀರೆ ಬೋಡೆ ಅಲ್ಲಿನ ಒರ್ತಿನೆಲ್ಲ ಎತ್ತೊಂದು ಪೋದುಕನ ಇದೆ ಐಕಿನ ಲಡೈ ಮಲ್ದೇರಿ ಇಲ್ಲ ಎಂಕ್ಲು ಪುರ್ತು ಎರೆಜೆ ಯಾವಣ ಅಲಗತಿತ್ತನ ಸೀರೆ ನಿಕ್ಲಿನ ಸಿಲೆಕ್ಷನ್ ಮಲ್ಪುನು ಎನ್ನ ಅಂಚ ಮಂಡೆ ಮಾತೆರ್ಲ ಪೋದು ಒಟ್ಟಿ ಕುಲ್ದು ಅಕ್ಲೆ ಬೋಡಿದಿನ ಕೊಸಿಲ ಅಲೆಗ್ದಾದ ಸದ್ರಿ ಯಾನ್ ಅಂಚ ಏನೊಂದಿತ್ತಿನ ಎನ್ನ ಪೊಣ್ಣಾಗ್ಲ ತೂಯರ ಪೋಯ ಅಲ್ಲಿಗೆ ಎಗ್ರೆ ಏನ್ ಬತ್ತೆ ಈತೆ ಬಕ್ಕದಾಲ ಇಜ್ಜಿ ಬೊಕ್ಕ ಆಲಿಡ ಸಪ್ರೇಟ್ ಪಾತೆರೋಡು ಅವುಪರೆ ಜೈರ್ದಾಗ ಫೋನುಡು ಪಾತೆರ್ನ ಆ ಕ್ರಮ ಅಪಗ ಇತ್ತನು ಒಂಜಿ
ಬೊಕ್ಕ ಐತೆ ಫಿಕ್ಸ್ ಆಗಿ ಬೊಕ್ಕ ಫೋನ್ ಪಾತ್ರ ಎಂಗೇಜ್ಮೆಂಟ್ ಆಗಿ ಬೊಕ್ಕ ಅನ್ನ ಫೋನ್ ಪಾತ್ರ ಅವಳ ಏನ್ ಲೆಕ್ಕದ ಪಾತ್ರ ನಿತ್ತೆ ಅಂದಿ ಒಂದಿತ್ತು ಯಾನ್ ಏನು ನಿತ್ತೆ ಏನ್ ಈತೇನ ಪಾತ್ರ ಮಸ್ತ್ ಕೆಲವರು ಇಡೀ ದಿನ ಪುಂಡಿ ವೈಪ ಒಂದು ಪೇರು ಎಂಚಿನ ಪಾತ್ರ ನಿತ್ತೇರು ಯಾನ್ ಅಕ್ಲಡಕ್ಕೆ ಏನೇರು ದಾದ ವೈಪ ಎಂಚಿನ ಪಾತ್ರ ಮಾರಾಯ ಮದ್ನೆ ಅಪ್ಲೆ ತುಂಬಿ ದಾಲಪ್ಪು ಜಗ್ಲಿ ಕನೆಕ್ಷನ್ ಅವನ್ಸಿ ಆ ಕ್ರೇಜಿ ಕೆಲವರಿನ ಮೈಂಡ್ ಎನ್ನ ಒಂದು ಫ್ಯಾಮಿಲಿ ಇರ್ದು ಬತ್ತಿನ ಟೆನ್ಷನ್ ಅವುಪುರ ಆದ ಜವಾಬ್ದಾರಿ ತಿಂದದೆ ಇಂಕ ಆ ಮೂಡ್ ಇಜ್ಜಾನ್ ಅಂಚ ಮನೆಯರೆ ಪೋಂಡ ಕುಡಲೊಂಜಿ ಉಂಡು ಎನ್ನ ಲವ್ ಸ್ಟೋರಿ ಒಂಜಿ ಪೊಣ್ಣು ಇಂಕ್ ಲವ್ ಲೆಟರ್ ಕೊರೊಂದಿತ್ತ ಒಂಜಿ 2 ವರ್ಷ ಇಂಕ್ ಲವ್ ಲೆಟರ್ ಪಾಡ್ದೋಲಿ ಇಲ್ಲ ಕಲಾವಿದೆ ಆಯಿ ಬೊಕ್ಕ ಕಲವಿದ ಆಯ್ಬಕ್ಕ ಪಂಡ ಅಲ್ನ ಎಂಕ್ಲೆ ಅಪಗ ಎಂಕ್ಲು ಡ್ರಾಮಾ ಅದೊಂಜಿ ಕಡೆ ಪೋಂಡ ಪಿರ ಬರ್ಪುಲೆಕ್ಕಜಿ ಮನದನಿ ಕಾಂಡೆನೇ ಬರಡು ದುಪುರ ಏರಡಲ 12 ದಿನ ಇರ್ನ ಇಂಟರ್ವ್ಯೂ ನಿಜನ ಎಕ್ಸ್ಕ್ಲೂಸಿವ್ ಇತ್ತ ಕಾಲ ಹೋಗ್ತುನು ಬಟ್ ಆ ಕಾಲಡ್ ಆಲ ಇಂಕ 2 ವರ್ಷ ಲವ್ ಲೆಟರ್ ಬರೀತೋಳು ಇಂಕ ಗೊತ್ತೇಜಿ ಆಲಿನ ಲವ್ ಮನ್ಪುನ ವಿಷಯ ಇಂಕ ಗೊತ್ತೇಜಿ ಅರ್ಥಂಡ ಇಂದು ಒಂಜಿ ದಿನ ಎಂಕ್ ಇಲ್ಲಡ್ ಏರ್ಲ ಇಜ್ಜಂದಿನ ಅಪಗ ಇಂಕ ಡ್ರಾಮಾಗ್ ಪೋಯರ ಸೀರೆ ಅವಡು ಅಪಗ ಯಾಂದಾದ ಮಲ್ತೆ ಅಮ್ಮ ಇಲ್ಲಡ್ ಏರ್ಲ ಇಜ್ಜಿರಿ ಇಂಕ ದೆತ್ತುನಡತ್ತ ಪಂಡ ಅಮ್ಮನ ಟ್ರಂಕ್ ಓಪನ್ ಮಂತ್ ಒಂಜಿ ಸೀರೆ ದೆಪ್ಪುನಾಗ ಫುಲ್ ಸೀರೆ ಕಾಕಜಿ ರಾಶಿ ಪೂರ್ ದೇರದು ಎನ್ನ ಪುದರ್ಡುಂಡು ಕಾಕಜಿ ಪೂರೆಗ ಲವ್ ಲೆಟರ್ ಯಾನ್ ಜೋರ್ ಮನದನ್ ಕಾಂಡೆ ಬತ್ ಸಾರಿಲಾಡೆ ಮತ್ತೆ ಅವದಾಯ ನಿಕುಲ್ ಪಂತಿಜ ಅದ್ ಈ ಬಕ ಲವ್ ಮಲ್ತನ್ ಪೋಂಡ ಆಡೆ ಮುಟ್ಟೆ ನನ್ ಹಿಡಿ ತಡೆದಿದ್ದೀನಿ ನಿನಗೆ ಎನ್ನಲಿ ಅನ್ನ ಪೆಂಡೆದ ಅಮ್ಮ ಮಸ್ತ್ ಆಯ್ ಬೇತ್ ಸಾದಿಗೆ ಪೋಯ್ ಬನ್ನಿ ಅವೇನ್ ಮಾಡ್ದೆ ಯಾನ್ ಕೇಂಡೆ ಇತ್ತೆ ಅಲ್ಲಿನ ನನ್ನ ಮನಸ್ಸನ್ನ ಹಾಳು ಮಂತಿ 2 ವರ್ಷ ಅಲ್ಲಿ ಲವ್ ಲೆಟರ್ ಬರೆದು ಪುಡ್ನಾಂಡ ಅಲ್ಲ ಲೆಟರ್ ನಾನು ತೂತೆ ಬಂದಲ್ಲ ಮನಸ್ಸಲ್ಲಿ ಅಭಿಮಾನಿ ಆದತೆ ನಿಜವಾದ ಅಭಿಮಾನಿ ಪ್ಲಸ್ ಪ್ರೀತಿ ಆದ ಅಭಿಮಾನಿ ತಾಲೆ ಲವ್ ಮಲ್ದಿನಿ ಹಾ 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 ಅಲ್ಲಿ ಪೂರ ಬುಡ್ದು ಅಲ್ಲಿಗೆ ಇಲ್ಲ ಆಣತುದು ಎಂಗೇಜ್ಮೆಂಟ್ ಆಪನ ಒಂಜಿ ವಾರದ್ದು ಮಲ್ಲ ಅಪ್ಪೆಲ್ಲ ತೊಂಬ ಇದ್ದಲ್ಲ ಪಾತೇರ್ ಪಾದ್ ಆಡ ಡೇರಿಂಗ್ ಹಾ ಅಲ್ಲಿ ಲಾಸ್ಟ್ ಇಂದ ಬರ್ಪೂಜೆ ಬನ್ನಿ ಬಕ ಎಗ್ರಿ ಅದು ಇಲ್ಲಡೆಗೆ ಬೈತೋಳು ಇಲ್ಲಡೆ ನನಗೆ ಎಂಕಿದ ಅದು ಗೊತ್ತುಂಡು ಒಂದು ವಿಷಯ ಅರ್ಥಡೆ ಯಾ ಬಂಡ ಇಜ್ಜಿ ಎಲ್ಲ ಮೆಗ್ದಿನ ನಕಲು 2 ಜನ ಒಳ್ಳೆ ನನ್ನಲ್ಲ ಮದ್ಮೇರೆ ಈ ಓಡಿ ಈತ ಆಸೆ ಮಲ್ಪ ಎನ್ನ ಜೋಕ್ಲೆ ಅವಳ ಬೇತೆ ಜಾತಿದ ಪೋಂಜಕ್ಲೆ ಜೋಕ್ಲೆಗ್ ಅಕ್ಲೆಗ್ ಸಾದಿ ನಮ್ಮ ತೋಜದ್ ಕೊರ್ಲೆಗ ತಪ್ಪು ಸಾದಿ ಕರೆಕ್ಟ್ ಅವು ಏನ್ ಮಲ್ತಿಜಿ ಏನ್ ಪಂಡ ಈ ಮದ್ಮೆ ಅಲ್ಲ ನಿನ್ನ ಆಸೆ ದೀವೊಚ್ಚಿ ಪಂಡ ಲಾಸ್ಟ್ ಕಾಲ ಮದ್ಮೆ ಎನ್ನ ಕ್ಲಾಸ್ಮೇಟ್ ಮದ್ಮೆ ದಾನಿ ತೂನಗಾನೆ ಆ ಎನ್ನ ಕ್ಲಾಸ್ಮೇಟ್ ಯಾನ್ ಪಂಡ ಎನ್ನ ಕ್ಲಾಸ್ಮೇಟ್ ಮದ್ಮೆ ಆಯ್ತಾನ ಇತ್ತಕಲು ಓಲೋಲಾತಿರ ಒಬ್ಬರು ಇಜ್ಜಿ ಅದು ಒಲ್ಲ ಪಡ ಎಂದೆಡು ಖುಷಿ ಅಂಚಿನ ಪುರ ಎಲ್ಲ ಇನ್ಸಿಡೆಂಟ್ಸ್ ಮಾತ ಮಸ್ತ್ ಉಪ್ಪುಂಡು ಅಂಚ ಬಂದ ಏನ್ ಲವ್ ಮಲ್ಪೆರ ಗೊತ್ತಿಚ್ಚಿ ಇದು ದಿನೇಶ್ ಅಣ್ಣನ ದಿನಚರಿತ ಬಗ್ಗೆ ಏನುಂಡ ಏತ್ ಗಂಟೆ ಕಾಂಡೆ ಲಕ್ವರ್ ರಾತ್ರಿ ಜಪ್ಪುನ ಮುಟ್ಟ ಇರ್ನ ದಿನಚರಿ ಎಂಚ ಒಪ್ಪುನು ಇತ್ತೆದ ಇತ್ತೆದ ಪನ್ಪೇನ್ ಓಕೆ ಕಾಂಡೆ ಒಂತ ಬೇಗ ಲಕ್ಕುವೆ ಬೇಗ ಪಂಡ ಇತ್ತೆ ನಾಟಕ ನಾಟಕ ಉಪ್ಪುನಾಗ 2 ಗಂಟೆ 3 ಗಂಟೆ ಆಪುಂಡು ಜಪ್ಪುನಾಗ ಮೂಜಿ ಗಂಟೆ ಆಂಡಲ ಯಾನ್ ಕಾಂಡೆ ಒಂಜಿ 6-7 ಗಂಟೆಗೆ ಲಕ್ಕುವೆನೆ ಲಕ್ಕದ ಇಂಕ 1 ಗಂಟೆ ದೇವೆರ್ನ ಬೇಲೆಂಡು ಇಂಕ ಮನುಷ್ಯರಡ ಪಾತಿರಡ್ಲ ದೇವೆರಡ ಪಾತಿರ್ನ ಬಾರಿ ಫೇವರೇಟ್ ದೇ ಪಂಡ ದುಂಬು ಯಾನ್ ಡಿಮಾಂಡ್ ಮಂತಿದ್ದೆ ದೇವೆಡ ಇಂಕ ಅವು ಕೊರ್ಲೆ ದೇವೆರೆ ಇಂಕ ಕುಂದು ಕೊರ್ಲೆ ದೇವೆರೆ ಇತ್ತೀಚಿನ ಒಂಜಿ 2 ವರ್ಷ ಒಡೆ ಅವೆಲ್ಲ ಬಿಡ್ತೆ ದೇವೆರಡ ಇಂಕೊಂಜಿ ಆರೋಗ್ಯ ಕೊರು ಏನ್ನೊಟ್ಟಿಗೆ ಉಪ್ಪುಲ ಆತೆ ಒಂಜಿ ನಟ್ವೆ ಏರೆಗ್ಲ ದಾಲ ನಟ್ಟೆರ್ಲ ಪೋಪುಜಿ ಇಂಕೊಂಜಿ ಆರೋಗ್ಯ ಕೊರುಂದಾತೆ ದೇ ಪಂಡ ಲಾಕ್ಡೌನ್ ಟೈಮ್ ಕೊರೋನಾ ಟೈಮ್ ಅಂತ ತೆರಿಯೊಂದೆ ಆರೋಗ್ಯದ ಮಿತ್ತು ಓಲೈಜಿನ್ ಅಂದಪ್ಪ ಎನ್ನ ಮಲ್ಲ ಫೇವರೇಟ್ ಸಿಂಗರ್ SP ಬಾಲಸುಬ್ರಹ್ಮಣ್ಯಂ ತೀರ್ಪೋತೀನಿ ಕೊರೋನಾ ಟೈಮ್ ಅದನ್ನ ನಾನು ಮಸ್ತ್ ಮಿಸ್ ಮಾಡ್ತೆ ದೇ ಪಂಡ ಅಂಚಿನೊಂಜಿ ಮಲ್ಲ ಆರ್ಟಿಸ್ಟ್ ತೀರ್ಪೋತೇರು ಅಪಗ ಲೈಫ್ ದಾದ ಉಂಡು ಏತೋ ಜನ ತೀರ್ಪೋತೇರು ಲಾಕ್ಡೌನ್ ಕೊರೋನಾ ಟೈಮ್ ಖಂಡಿತ ನಮ್ಮ ಲೈಫ್ ಆರೋಗ್ಯ ಜಿನ್ನಬಕದಾದ ನಮ್ಮ ಎನ್ನ ಒಂಜಿ ಫ್ರೆಂಡ್ ಒರಿಯತ್ತೆ ಎಂಕ್ಲಿನ ಒಂಜಿ ಆರ್ಟಿಸ್ಟ್ ಸ್ಕ್ಯಾನ್ ಪನೇರೆ ಬಲ್ಲಿ ಅಕ್ಲಿನ ಪುದರ್ ಆಯ್ಗ ಒಂದು ಆಕ್ಸಿಡೆಂಟ್ ಆಂಡ್ ಎಂಕ್ಲಿನ ಆಯ್ ಕೋ ಆರ್ಟಿಸ್ಟ್ ಆತೆ ಎಂಕದಲ ಮಸ್ತ್ ಟಚ್ ಇಜ್ಜಿ ಬಟ್ ಯಾನ್ ಪೋಯ್ ಆಸ್ಪತ್ರೆನಾಗ ಮಸ್ತ್ ಬ್ಯಾಡ್ ಕಂಡೀಷನ್ ಇತ್ತೆ ಸರಿ ಆತೆ ಕರೆಕ್ಟ್ ಉಲ್ಲೆ ಆಯ್ನ ಬಾಲೆನ್ ಲೆತೊಂದು ಬತ್ತಾರೆ ಆಸ್ಪತ್ರೆಗೆ ಒಂಚೂರು ಅಬ್ನಾರ್ಮಲ್ ಬಾಲೆ ಇಂಕ್ ಅಪಗ ಯಾನ್ ಮಸ್ತ್ ಬೇಜಾರಾಂಡ್ ಇಂಕ್ ದಯವಂಡ ಎಂಕ್ ದೇವಿ ಅಂಚಿನ ಮಲ್ತಿಜೇತ ಎಂಕುಲ್ ಏಪಲ ಎನ್ನುವ ನಂಕ್ ಕಷ್ಟ ಈಗ ಸುಖ ಇತ್ತನಲ್ಲ ನಂಗೆ ನನ್ನ ಕಷ್ಟ ಉಂಡತ್ತ ನೋ ನಮ್ಮರ್ದು ಕಷ್ಟ ದಕ್ಲಿ ತೂನಗ ನಮಕ್ ದಾದ ದೇವರು ಕಮ್ಮಿ ಮಲ್ದೇರು ಗೊತ್ತಾಪಿ ಇಟ್ಟೆ ಆಸ್ಪತ್ರೆ ತಿರ್ತು ಬರ್ತೀಯ ಕೆನಟಿಕ್ ದಲ್ಪ ಉಂತೊಂದು ಒಂಜಿ ಅರ್ಧ ಗಂಟೆ ಬಲ್ತದೆ ದೇವರ ನಿಕ್ ಥ್ಯಾಂಕ್ಸ್ ಇಂಕ್ ಎಂಕ ಅಂಚಿನ ಬಂಗ ಕೊರ್ಜತ್ತ ಅಂತ ದೇಪಂಡ ನಮ್ಮ ಏತಿತ್ತು ನಮಕ್ ಫುಲ್ಫಿಲ್ ಎನ್ನು ನಮ್ಮ ನನ್ನೆಲ್ಲ ಬೋಡು ಎನ್ನುವ ಲಾಕ್ಡೌನ್ ಟೈಮ್ ಬಗ್ಗೆ ಎಂದಾದ ತೆರೆ ಓವುಲ ಶಾಶ್ವತ ಆರೋಗ್ಯನೇ ಶಾಶ್ವತ ಬೇನೋಡು ಎಂಕ್ ಸೈನೇಟ ಬೇನೋಡು ಯಾನ್ ಯಾನ ಜೋಕ್ಲಡ ನಾವಿನೇ ಪನ್ಪು ಎಲ್ಲ ಯಾನ ಬೂರ್ನ ಸ್ಥಿತಿಗೆ ಬತ್ತಡೆ ಯಾನ್ ನಿಕ್ಲೆ ಕೈಕ್ ದಿಕ್ಕುಜಿ ಮಗ ಎನ್ನ ಆಸೆನೆ ದಿವಸ ಯಾನ್ ಒಲೋಣ ಪೊದ್ದು ದೇವಸ್ಥಾನ ಅಡ್ತೊಂದಾಂಡಲ ಉಪ್ಪೆ ನಿಕ್ಲಿಗೆ ಎಡ್ರಸ್ಲ ಬನ್ಪುಜಿ ಎನ್ನ ಚಾಕರಿ ಏರಿಗ್ಲ ತಿಕ್ಕೆರವಲ್ಲ ಎನ್ನ ಆಸೆ ಆತೆ ದಯವಂಡ ಬೇನೋಡು ಬೇನೊಂದು ಎಪ್ಪೋಡು ಎಂಕಿತೆ ಇತೆ 56 ರನ್ನಿಂಗ್ ಅತೆ ಎನ್ನ ಪೊಪ್ಪ 40 ವರ್ಷ ತೀರ್ಪೋದು 40 ವರ್ಷ ಬೊಕ್ಕ ಪ್ರತಿ ವರ್ಷಲ ಎನ್ನ ಪೊಪ್ಪ ಡೆತ್ ಆಯ್ನ ದಿನವನ್ ಯಾನ್ ಎನ್ನ ದಿನ ಪಾನನ ಎನ್ನಲ ಇತ್ತೆ ಸೈಪೆನ ದಾನ ಯಾನ್ ಅಂಚ ಎನ್ನುವೆ ದಯಪಂಡ ಒಂದು ಮಾತು ಇಂಕ್ ದೇವಿರ್ ಕೊಡ್ತಿನ ಬೋನಸ್ ಬಂದು ಎನ್ನುವೆ ಇಂಕ್ ಮಾತೆರ್ಲ ಪನ್ಪೇರು ಎಂಕ್ಲು ಜೋಕುಲು ಮಲ್ಲ ಓಡು ಜೋಕುಲು ಮಧ್ಯಾಹ್ನ ಟೈಮ್ ಬದುಕೊಡು ಎಂಕ್ ಆಸೆಲ ಇಜ್ಜಿ
ಅಕ್ಲೆಗ್ ಎಡ್ಡೆ ಎಜುಕೇಶನ್ ಕೊಡ್ತು. ಆಕೆ ಯಾವತ್ತೆ ಅಕಲ್ ಮಕ್ಳು ಲೈಫನ್ ಗಟ್ಟಿ ಮಾಡ್ತಾడు ಇಂಕ ಒಂಜಿ ಎನ್ನ ಜೋಕ್ಲೆಡ ಪನ್ಪುನು ನಿಕ್ಲಿನ ಅಮ್ಮನ್ ಮಾತ ಬೇರೆ ದಕ್ಕಲೆಕ್ಕ ತೂವೊಚ್ಚಿ ಅಲ್ಲಿ ನಂಜಿ ಜಾಗ್ರತೆ ಎಡ್ ತೂಲೆ ಆತೆ ಪನ್ಪುನು ಅರೆಡಾರು ಪನ್ಪೇನು ಅಕ್ಲೆ ಡಿಪೆಂಡ್ ಆವೊಚ್ಚಿ ನಿನ್ನ ಬೇಲೆ ನೀ ಏ ಮಲ್ಪ ಎಲ್ಲ ಏನ್ ಸೈತೆಡ್ ಅಂದೇ ಪನ್ಪಾತಿರುವೇನು ಆತೆ ದೇಪಂಡ ಆರ್ಟಿಸ್ಟ್ ನಕ್ಲಿಗೆ ಏತುಂಡು ಗೊತ್ತುಂಡ ಆತೈತೆ ಇತ್ತೊಂಜಿ ಪಡ್ಲ ಫೌಂಡೇಶನ್ ಒಂಜಿ ಇನ್ಸೂರೆನ್ಸ್ ಬೈದುಂಡು ಆರೊಂಜಿ ಎಡ್ಡೆ ಬೇಲೆ ಮಲ್ದೆರ್ ಐಕೆ ಎಂಕ್ಲೆನ ಕಿಶೋರಣ್ಣ ನಕಲ್ ಪೂರ ಸಾಥ್ ಕೊಲ್ದು ಹೆಚ್ಚಿನ ಆರ್ಟಿಸ್ಟ್ ನಕ್ಲೆ ಮಲ್ದೆರ್ ಅವು ಮಲ್ಲ ಬೇಲೆ ಅಂಚೆ ನಂಗೆ ತುಳು ರಂಗಭೂಮಿ ದಕ್ಲೆಗ್ಲ ಮಾತ ಮಲ್ಪೊಡು ಒಕ್ಕದಾದ ಪಂಡ ತುಳು ರಂಗಭೂಮಿ ಆವಡು ಚಲನಚಿತ್ರ ಆವಡು ಆರ್ಟಿಸ್ಟ್ ನಕ್ಲೆ ಹೊಂದಾಣಿಕೆ ಎದುರು ತಿಕ್ಕಿದಾಗ ಮಾತ್ರ ಪಾಲಿಶ್ ಪಾತಿರ್ವೇರ್ ಎಡ್ಡೆ ಪಾತಿರ್ವೇರ್ ಒಂಜಿ ಅರ್ಥ ಮಲ್ತು ನೋಡಿ ಏರ್ಲ ಅಕ್ಲಕ್ಲೆನೆ ಪೂರ ಸಾಧಿತು ಉಪುನಾತೆ ಅನ್ಸ ನಾನು ಈ ಚನ್ನಟ್ ಒಂಜಿ ಇರಡಕ್ಕೆ ಏನಾರು ಇಷ್ಟಪಡ್ಪೇನೆ ದಾದ ಬಂದಾಗ ನಮ್ಮ ಮಸ್ತ್ ಕಲಾವಿದರ್ನಕುಲು ಎಂಕಿಂಚ ಇಂಚ ಮೆಸೇಜ್ ಮನ್ಪುನ ಅವಡ ಆತನ ಪರ್ಸನಲ್ ಮೆಸೇಜ್ ಮನ್ಪುನಾಗ ಪನಂದು ಉಪ್ಪೇರು ಒಂಜಿ ಟೈಮ್ ನೋಡಿ ಎಂಕ್ ಯಾನ್ ಅಕ್ಲೇನ ಮಸ್ತ್ ರಾರಾಜೀಸು ನೆನ್ ತೂತಿನಾಯಿ ಇತ್ತ ತೂನಗನ ಪರಿಸ್ಥಿತಿ ಎಂಚೊಂದು ಬನ್ನಾಗ ಕಾಸು ಬರ್ಪುನ ಟೈಮುಡು ಗಂಗಸಾರ ಬರ್ದ ಕುಡೊಂಜಿ ಚಟಕ್ ದಾಸೇರಾದ್ ಅಕನ ಲೈಫ್ನ ಹಾಳು ಮಂತು ನಿನಿಕ್ ಅಕಲ್ ಎಂಚಿನ ಪರಿಸ್ಥಿತಿ ಕುಡರಿ ಏರ ಕೈದೇರ್ತದ ಕೊರಡು ಅಕಲ್ದಲ್ಲ ಮನ್ಪನ್ನ ಪರಿಸ್ಥಿತಿ ಉರ್ಲಿರನ್ ಅಂಡ ಅಕ್ಲೆಗ್ ಇನಿಕಲ ಗೊತ್ತಿಜ್ಜಿ ಅಕುಲ್ ಒಂಜಿ ಸಲ ಅಕಲ್ನ ಚಳಿ ಬುಡ್ದು ಲಕ್ಕಿಯರ್ ಬಂದನ ಜೀವನದ ದಾದನ ಮನ್ಪೊಲಿಂದ್ ಇರ್ನ ಈತ್ ವೃತ್ತಿ ರಂಗಭೂಮಿದ ಜರ್ನಿಡ್ ಯಾನಿರೋಡಕ್ಕೆ ಏನನು ಒರಿ ಕಲಾವಿದೆ ಆಯಡ ಮೇಯ್ಟ್ ಶಕ್ತಿ ಪುನಗ ಆಯಗ್ ಪುದರು ಪುನಗ ಆಯಗ್ ಏತ್ ಗಟ್ಟಿ ಮಂತು ನೋಡು ಉಲ ಇಡನು ಒಂಜಿ ಇನ್ಶೂರೆನ್ಸ್ ಮನ್ಪುನನ ಇಲ್ಲು ಕಟ್ಟದಿ ಪುನನ ಅತ ತಿಂಗೊಲು ಒಂಜಿ ಬಾಡಿಗೆ ಬರ್ಪುನ ಅತ ಇಲ್ಲು ಮನ್ಪುನನ ಅತನ ಆಯನ ಫ್ಯಾಮಿಲಿಗೆ ದಾದನ ಒಂಜಿ ಒಂತೆ ಯಾನ್ ಅವೇನಿ ಅಂತ ಅನ್ಪುಜಿ ದೇ ಗೊತ್ತೆ ಮಾತೆರೆಗ್ಲ ಅಂಚಿನ ಸಂದರ್ಭಲ್ ಬರ್ಪುಜಿ ಏರೆಗ್ಲ ಅವಡ್ ಅಕುಲು ಆಸ್ತಿ ಬದುಕು ಮಲ್ಪುನ ಅಂಚಿನ ಪರಿಸ್ಥಿತಿ ಬರ್ಪುಜಿ ಒಂಜಿ ಉಂತೆರೆ ಅಕ್ಲೆಗ್ ಒಂಜಿ ಇಲ್ಲು ನೆಲೆ ನೆಲೆ ಒಂಜಿ ಮಲ್ಪೊಡು ಅವೊಂಜಿ ಖಂಡಿತವಾದ ಮಲ್ಪೊಡು ಎಲ್ಲೆ ಜೋಪಡಿ ಪಟ್ಟಿ ಆಂಡಲ ಅವು ಒಂಜಿ ಅವೊಂಜಿ ಮಲ್ಪೊಡು ಅಕುಲು ಬೊಕ್ಕ ಅಕ್ಲ ಆರೋಗ್ಯನ ಜಾಗ್ರತೆ ದೀವನಾಡು ಅವೇ ಮಲ್ಲ ಆಸ್ತಿ ಸೂರಜ್ ಅವೇ ಆಸ್ತಿ ಎಂಚ ನಾವು ಎಂಕೊಂಚೂರು ಪನ್ಲ ದಾಯಗ್ ತುಲೆ ಹುಷಾರಿಜ್ಜಿನ ಇಲ್ಲದಕ್ಲೆಗ್ ನಮ್ಮ ಜವಾಬ್ದಾರಿ ಇದ್ದನ ಜಾಕುಲು ನಮ್ಮ ಚಾಕ್ರಿ ಮಲ್ಪೊಡು ಏತ್ ದಿನ ತೂಪೇರು ಇಲ್ಲದಕ್ಕುಲ್ಲ ಏತ್ ದಿನ ತೂಪೇರು ಪನ್ಲೆ ಇಜ್ಜಿ ಲಾಸ್ಟ್ ಬೋಡಿದಿ ಬರ್ಪೊಲು ಲಾಸ್ಟ್ ಜೋಕುಲು ಏರ್ ತೂಪೇರು ಪನ್ಲೆ ಬಚ್ಚು ಬಂಗ ಆಪುಜ ಅದ ಅವು ಅಂದ್ ಬಟ್ ಆರೋಗ್ಯದ ಬಗ್ಗೆ ಏನ್ ಅಪ್ಪನ ಆಶ್ರಮನೆ ಇತ್ತದು ಅಂದ್ ಅಂದ ಈತದ ರಾಶಿ ಅವಳು ಕೊಂಟುಂಡು ಇರ್ನ ಆರೋಗ್ಯದ ಕಾಳಜಿ ಎಂಚ ಮಂತೊಂದುಲ್ಲಾರ ಇಜ್ಜ್ ಯೋಗ ಮನ್ಪೋರ ಜಿಮ್முக்கு போப்பாರ ವಾಕಿಂಗ್ போப்பாರ ವನಸ ಕಮ್ಮಿ ಮಂತೊಂದುಲ್ಲಾರ ಇಜ್ಜ್ ಏತ್ ಸಕ್ಕರೆ ಕಮ್ಮಿ ಮಂದರ ಆಯಿಲ್ ಐಟಮ್ ಬಿಡ್ತಾರ ಇಜ್ಜ್ ಓಲ ಬುಡ್ತಿಜ್ವಿ ಯಾನ್ ದಾದ ಮಲ್ತಂದಲ್ಲೇ ಪಂಡ ಒಂಜಿ ಮಂಗಳವಾರ ಗುರುವಾರ ಶುಕ್ರವಾರ ಒಂಜಿ ವನಸ್ ಉಂಟೆ ದಿನಕ್ಕೆ ಒಂಜಿ ವನಸ್ ಅವಳ ಮನಸ್ಸಾಂಡ ಆನಿ ವೆಜ್ ಎಕ್ಕುಲು ಏನು ವೆಜಿಟೇರಿಯನ್ ಆನಿ ಮಾತ್ರ ಮೂಜಿ ದಿನ ವೆಜ್ ಅವು ದೇವೇರಿಗೆ ಬಿಡ್ತೀನಲ್ಲತ್ತು ಅರ್ಥ ಎಂಕ್ ಬೋಡದು ಯಾನ್ ಯಾನ್ ಸಪುರ ಉಪ್ಪೆ ಅಪ್ಪಗ ಇಜಿನ ವಾರೆಡಿ ಕೋರಿ ಮೀನ್ ತಿಂದೇಡ ತೋರಾಪೇನ್ ಅವು ಬಿಡ್ಚಿಂಕ್ ಐಕ್ ಮೂಜಿ ದಿನ ಅವು ಒಂಜಿ ದೇವರಿಗೆ ವ್ರತ ಪತ್ವೆ ಅವತ್ತು ನೋ ಎಂಕ್ ಬೋಡದು ಯಾನ ಏನ್ ಮನಸ್ಸನ್ನು ಕಂಟ್ರೋಲ್ ಪಂದು ಕೊರ್ತಿನ ಇರದೆ ಎನ್ನ ಮನಸ್ಸಲ್ಲಿ ಕೆಲವು ಥಾಟ್ಸ್ ಬರ್ಪುಂಡು ಈರ್ ಪನ್ನರು ಇರ್ದಾದ ಇಂಚಪುರ ಆಲೋಚನೆ ಅನ್ಪುನಿ ಅರ್ಥ ಅಂಡ ಯಾನ್ ಬೊಜ್ಜದೊಲ್ ಪೋಂಡ ಉನ್ಪೋಚಿ ಬೊಜ್ಜದೊಲ್ ಪೋಂಡ ಏನ ತೈತಿನೆಗ್ ಪೋಂಡ ತೈತಿನೆಗ್ ಪೋಯರ್ನೇ ಬೊಡ್ಚಿಂಕ್ ಯಾನ್ ಆನಿ ಫುಲ್ ಅಪ್ಸೆಟ್ ಆಪೆ ದಯಪಂಡ ಎನ್ನ ಇಲ್ಲದ ಫ್ಯಾಮಿಲಿದ ಆಯ್ನ ಅನುಭವಲ್ ಏನ್ ಪೂರ ಯಾನ್ ಎನ್ನನಾಗ ಯಾನ್ ಅಲ್ಪ ಬುಲಿಪು ಅಕ್ಲನೊಟ್ಟಿಗೆ ಸೇರ್ದು ಇಂಕ ಅವು ಬೊರ್ಚಿ ಅರ್ಥ ಅಂಡಿ ಅವೊಂಜಿ ಪೋಪೆ ಕೆಲವರಿಗೆ ತಡೆಯರ ಅಪ್ಪುಜಿ ಪೋಡೆ ಪೋಪೆ ಬೊಜ್ಜಗಂತೂ ಖಂಡಿತ ಪೋಪುಚೆ ಪೋಂಡಲ ಸೀದ ಬರ್ಪೇನ ಅವಳು ವನಸೆ ಮಲ್ಪುಚಿ ಎನ್ನ ಥಾಟ್ ದಾದ ಗೊತ್ತೆ ಬೊಜ್ಜದ ಎನ್ನ ಪೊಪ್ಪ ತೀರ್ಪೋನಾಗ ಎಂಕ್ಲೆನ ಎಂಕ್ ಥಾಟ್ ಬೊಜ್ಜದಾನಿ ನಮ್ಮ ಸರಿ ಮೀನು ಕೋರಿ ಪುರ ಮಲ್ಪೇರು ರಾತ್ರಿ ಪಗಲ್ಗ್ ಎನ್ನಲೆ ಕೊಡ ಸ್ವೀಟ್ ಎನ್ನಲೆ ಕೊಡ ಅವು ಎನ್ನಲೆ ಕೊಡ ಒಂದು 16 ಬಗೆದೊಂಜಿ ಕೂಡ ಟಿಫಿನ್ ಆಯ್ತು ಕೊರಿಯರ್ ಉಪ್ಪುನಾಗ ತೂವ ಏರು ಅವು ಬಿಡ್ಲೆ 13 ದಿನ ಹೊಡೆದು ಬೊಕ್ಕ ಆತ ಸ್ವೀಟ್ ತಿನ್ಪುನಾಡ ಒಂಜಿ ಸೈತಿ ಇಲ್ಲದಕ್ಲು ಆತೇನ ಅಕ್ಲೆಂಕ್ಲೆಗೆ ಈ ಪ್ರಪಂಚ ತೋಜೈನಕ್ಕೆ ಬೆಲೆ ಬೊಕ್ಕ ಆನಿಲಕ್ಕೆ ಜೇರೆಗ್ಲ ನೆನೆಪು ಉಂಡೆ ಖಂಡಿತ ಇಜ್ಜತ್ ಕಡೆ ದಿನ ಉಲಿಪು ರಾತಿ ಆನಿ ಸ್ವೀಟ್ ತಿನ್ನೋಡ ಯಾನ್ ಇನಿ ಮುಟ್ಟ ಏನಲ್ಲ ತಿರಿ ಇತ್ತ ಕಿಶೋರನಿಗ್ಲೆ ಪ್ರಾಕ್ಟೀಸ್ ಬಂದಾಗ ಆರು ಬೊಜ್ಜಗ್ ಮಸ್ತ್ ಬೋಪೇರು ಆರ್ ಸ್ವೀಟ್ ಕಂದ್ರೆ ಸುರುಕುಕೇನೇನು ಆರ್ ಬೇತ ಕಡೆ ಬೇಕಿರೋದ್ ಕಂತಡೆ ಅನ್ಕೆ ಎಂದುವಲ್ತ ಬೊಜ್ಜದ ನಂದಕೇನೇನು ದೆನ್ ಆರ್ ಕನಪೇರು ಹೆಚ್ಚಾದು ಯಾನ ಏನು ಮುಟ್ಟುನೆ ಹೆಚ್ಚು ಬೇಕಾದ ಕಂತಲೇ ನಾನು ತಿನ್ಪು ಜಾನ್ ಮಸ್ತ್ ಕನ್ಫರ್ಮ್ ಅಲ್ತದ ಬೊಕ್ಕ ತಿನ್ಪುನು ದೆನ್ ಎಂಕ ಒಂಜಿ ಬೇನೆ ಅಲ್ಪ ಪೋಂಡ ಬೊಂಡು ಅಕ್ಲು ಪನ್ಪೇರು ಇರ್ ದೈವದ ಮೀನು ಚಾಕ್ರಿ ಮಲ್ಪುವರೆ ಅಂಚೆ ಇರ್ದಾಲ ತಿನ್ಪುಜಾರ್ ಅಂಚಲಜ್ಜಿ ದಾಲಜ್ಜಿ ಎನ್ನ ಮನಸ್ಸಿಗೆ ತಿನ್ಯಾರ ಇಷ್ಟ ಇಜ್ಜಿ ಯಾನ್ ತಿನ್ಪುಜಿ ಆತೆ ಅವೊಂಜಿ ಎನ್ನ ಥಾಟ್ ಎಸ್ ದಿನೇಶ್ ಅತ್ತವರು ಆಧ್ಯಾತ್ಮಿಕ ವ್ಯಕ್ತಿಯ ಖಂಡಿತ ದೇವೇರ್ನ ಮಸ್ತ್ ಕೈತಲ್ಲ ಆಧ್ಯಾತ್ಮಿಕದಾಗ ಅವೇ ಹಿಂಗ ದೇವರೇ ಇಷ್ಟ ಎನ್ನ ಒಂಜಿ ಆಂಜನೇಯ ಪಂಡ ಎನ್ನ ಗುರುಕುಲು ಎನ್ನ ಗುರು ದೇವೇರಿಂದ ಎನ್ವೇನ್ ಆಂಜನೇಯರ್ ಐರ್ದಕ್ಕ ಎನ್ನ ಕೊರಗಜ್ಜ ಇತ್ತೀಚಿನ ದಿನಕ್ಲೇಡು ಕೊರಗಜ್ಜಡ ಬಾರಿ ಮೋಕೆಂಕ್ ತೇಂಡ ಯಾನ್ ಇಂಚಿನ ಕಣ್ಣಲ್ಲಿ ಎತ್ತನ ಬರ್ಪೇರು ಎನ್ನ ಬಾಯಿಡ್ ಬರ್ಪುನ ಈಶ್ವರೇಶ್ವರ ಪ್ರತಿ ಒಂಜಿಕ್ಲ ಈಶ್ವರ ಈ ಜಾರ್ನ ಸಾರ ಚಂದಲ್ಲ
ಇಜ್ಜಿ ಅರ್ನ ಸಾವಾಸ ದೋಷ ಆದುಪ್ಪು ಬಟ್ ಆರ್ನ ಟೀಮ್ ಬುಡ್ದು ಪೋಯಿ ಬೊಕ್ಕ ಇಂಕ ಬೈದಿನೊಂದು ಬಟ್ ಎನ್ನ ಬೈಡ್ ಬರ್ಪುಂಡು ದಾಯಲ ಈಶ್ವರ ಪಂಡ ನಂಕ್ ಮೋಕ್ಷ ಕೊರ್ಪಿನ ಒಂಜಿ ದೇವಿರಾರು ಬೊಕ್ಕ ದೇವಿನ ಮಸ್ತ್ ಆರಾಧನೆ ಮಲ್ಪೇನ ಅಂಚ ಪಂದ್ ಯಾನ್ ಎಡ್ಡೆಂತಿ ನಾಯಿ ಅಂತೂ ಖಂಡಿತ ಆತ್ ಬೊಕ್ಕ ಏರೆಗ್ಲ ಹಾಲಿ ಎನ್ನೋಚಿ ಅವು ಒಂಜಿ ಎನ್ನ ಖಂಡಿತ ಮನ್ಪೇನ ಎನ್ನ ಎದುರು ಏರನ್ ಬೂರ್ಣ ಪೋದಾಕ್ಲೆನ ಏರಿ ಎನ್ನ ಕೇಡಿ ಆಂಡಲ ಏನ್ ಪೋದು ಪಾತೆರ್ವೆ ಬೊಕ್ಕ ಏರೆಗ್ಲ ಹಾಳಿ ಎನ್ನೆರೆ ಪೋಪುಜಿ ಅಕ್ಲೆನ ತಪ್ಪು ನಕಲು ತೆರಿಯ ನಡುಂದು ಯಾನ್ ಮನಸ್ಸಿಗೆ ಎನ್ನುವೆ ಕೆಲವೇರ ಅಂಚತ್ತು ಇತ್ತೆ ನಮ್ಮ ಒಟ್ಟಿಗೆ ಒಂಜಿ ಟೀಮ್ ಉಡುಲ್ಲ ಈರ್ ಬುಡ್ದು ಪೋಯಿ ಕೂಡಲೇ ಬಾಯಿಗೆ ಮತ್ತಿನ ನೇರ್ಪುನು ಅಕ್ಲಿಗ್ ಪಿಂಡ ಪ್ರದಾನ ಮಲ್ಪೇರು ಅಕ್ಲ ಕುಟುಂಬದ ಸಂತಾನದ ಲೆಕ್ಕ ಅರ್ಥಡೆ ಅವು ಮತ್ತೆ ಬಲ್ಲಿ ಅವು ಮತ್ತೆ ಬೊಕ್ಕ ಪಿರಾಕುಲು ಎಂಗ್ಲಂಡನೆ ಬರ್ಪೇರು ಕೂಡ ಅಂಚಿನ ಅವು ದಾಯಿಗ ಅರ್ಥ ಇಜ್ಜಿ ಅಕುಲು ಏತು ವೇದಾಂತ ಪಾತೆರ್ವೆ ಅಕ್ಲು ಒಂದ್ ತೆರಿಯ ನೋಡು ಏನ್ ಕಿಶೋರ ನನ್ನ ಮಸ್ತ್ ಆ ವಿಷಯ ಇಷ್ಟ ಮಲ್ಪೆ ದಯಪಂಡ ಆರು ಈ ಎಡ್ಡೆ ಜನ ಏತು ವರ್ಷದ ದುಲ್ಲರ ನೋಟಿಗೆ ಪಂಡ ನಾನು ಒರಿಯೂರ್ ದಿನಸಲ್ ನಾಟಕದ ಅವ್ರ ಪ್ರೊಡ್ಯೂಸರ್ ಆದಿತ್ಯರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಲೆ ನಾಟಕ ಅಕ್ಲೆ ನಾವು ಫ್ರೆಂಡ್ಶಿಪ್ ದ ಕ್ಲಾಸ್ ಇಡು ಅಕ್ಲು ದೂರ ದೂರ ಆಯ್ನೆ ವಿನಃ ಡ್ರಾಮಾದ ವಿಷಯ ಒಂಚೂರು ದಾದನ ಮನಸ್ತಾಪ ಬೈದನು ಐಕೆ ಐತೆ ಒಂದು ಇಜ್ಜಿ ಅಪಗಲ ಯಾನ್ ಕಿಶೋರನ್ನೆಲ್ಲ ಕೊಡಿಯಲ್ ಬೈಲ ಟ್ರೂಪ್ ಬೇತೆ ಬೇತೆ ಆನಗಲ ಯಾನು ಕೊಡಿಯಲ್ ಬೈಲ್ನ ಪರವಾದಿ ಅರ್ನ ಟೀಮ್ ಉಡೇ ಯಾನ್ ಮಂತೆ ದಯಪಂಡ ಯಾನು ಅಪಗ ವಿದ್ಯೆಗೆ ಬೆಲೆ ಕೊಡ್ತೆ ಕಿಶೋರನ ಬತ್ತು ಕಿಶೋರನ ಪೇಮೆಂಟ್ ಜಾಸ್ತಿ ಕಿಶೋರನೊಟ್ಟಿಗೆ ಪೋತಿச்சு ಅವೇನು ಅಕಲ್ ಪುರ ಎನ್ನೋಡು ಬೊಕ್ಕ ಕಿಶೋರನ್ನ ಎಂಕ್ಲನ ಒಟ್ಟಿಗೆ ಸೇರಿದ ಟೀಮ್ ಅಲ್ಪನಾಗ ಯಾನ್ ಐತು ಒಟ್ಟಿಗೆ ಬೈದೆ ಅಂಚ ಬೊಕ್ಕ ಯಾನ್ ಅಂಚ ಏರಿಲ್ಲ ನಮ್ಮ ದೂರ ನಂಗೆ ಹಕ್ಕಿ ಇಜ್ಜತೆ ವಿಜಯಣ್ಣಗ್ಲೇ ಯಾನ ಗೌರವ ಕೊರ್ಪೆ ದಯಪಂಡ ಅವ್ರು ಎಡ್ಡೆ ರೈಟರ್ ಅವೇ ಕೆಲವೆಡ ಎಡ್ಡೆಲ್ಲ ಒಪ್ಪುಂಡು ಹಾಳು ಒಪ್ಪುಂಡು ಹಾಳಿನ ಅಕಲು ತಿದ್ದೊಂಡೆಡ ಎಡ್ಡೆ ಅಂಚ ಬೊಕ್ಕ ಕಿಶೋರಣ್ಣಡ ಎಂಕ್ ಅಂಚಿನ ಕ್ವಾಲಿಟಿ ತೋಜಿ ದಯಪಂಡ ಆರು ಬೇತೆ ಟೀಮ್ ದ ಆರ್ಟಿಸ್ಟ್ ನಕಲು ಬತ್ತೇಡಲ್ಲ ಅಕ್ಲಿನ ಚೀತು ಪಂತಿನ ಆರತ್ತು ಎನ್ನ ಗಮನ ಗೊತ್ತಿತ್ತು ಲೆಕ್ಕ ಅರ್ಥ ಅಂಡೆ ಅಕ್ಲಿಗೆ ಹೆಲ್ಪ್ ಮಲ್ದೇರು ಏನಿಲ್ಲ ಬುಡ್ತಿಜೇರ ಮಾತಾಡ್ಲಿ ಹೆಲ್ಪ್ ಮಲ್ತೇರು ಮಾತಾ ಆರ್ಟಿಸ್ಟ್ ನಕ್ಲ ಹೆಲ್ಪ್ ದೇ ತೊಂದೇರು ಅಂಚೆತ್ತಪ್ಪ ನಾರೇನು ಹಾಳೆಂಚ ಪನ್ಪಿನಿ ಖಂಡಿತ ಖಂಡಿತ ಚಾನ್ಸ್ ಇಜ್ಜಿ ಕಾಪಿಗಾರ್ ಸರ್ನ ಬಗ್ಗೆ ಪಾತ್ಯಾರೇಜಿ ದಯಪಂಡ ಆರು ಅರ್ನನೆ ಅರ್ನ ಒಂಜಿ ಭದ್ರಕೋಟೆ ಐತೋಲೆ ಉಪ್ಪುನಾರು ಆರು ಏರೆಡಲ ಮಿಂಗಲ್ ಆಪುಜೇರು ಏರ ಕಾಂಟ್ರವರ್ಸಿಗಳು ಇಜ್ಜೇರು ಆರು ಒಂಜಿ ಸವ್ಯಸಾಚಿ ಕಲಾರಂಗದ ಆರು ಅಂಚೆನೆ ಉಳ್ಳೇರು ಅವೆ ಆರು ಅಂಚೆನೆ ಇತ್ತು ನನ್ನ ಪೊರ್ಲು ಬೊಕ್ಕ ಅವೇ ಬೊಕ್ಕ ಆರ್ಟಿಸ್ಟ್ ನಕಲ್ ಏಪಲ ಏನ್ ನೋಡು ನಮ್ಮ ಏಜ್ ಆರೋಗ್ಯ ಉಪ್ಪು ನಡೆ ಮುಟ್ಟ ಮಾತ್ರ ನಂಕ್ ಸ್ಟೇಜ್ ಬೆಲೆ ಬೊಕ್ಕ ಸಮಾಜ ಬೆಲೆ ಆರೋಗ್ಯ ತತ್ತಂಡ ಪೋಂಡು ಎನ್ನೊಂಜಿ ಟೀಮ್ ದ ಬಗ್ಗೆ ರೇಪನೆರೆ ಎನ್ನ ಉಡುಪಿದ ಒಂಜಿ ಟೀಮ್ ಉಳ್ಳೇರು ಅಕುಲು 10 ವರ್ಷದ ಮೇಲೆ ನನ್ನ ಎಪ್ರೋಚ್ ಆಯ್ರು ಕಾರ್ತಿಕ್ ವಿಕ್ರಮ್ ಬತ್ತದು ಒಂಜಿ ಹೊಸ ಟೀಮ್ ಅಲ್ಪ ಯಾನ್ ಅಕ್ಲಡ ಎಸ್ ಎಗ್ರಿ ಎನ್ನ ಕಾರ್ತಿಕ್ ಎನ್ನ ಫ್ರೆಂಡ್ ಆದಿತ್ತೆ ಬೆಸ್ಟ್ ಹುಡುಗಿಯ ಬಂದ್ ಯಾನ ಮ್ಯೂಸಿಷಿಯನ್ ಕಾರ್ತಿಕ್ ಏನಪ್ಪ ಎಗ್ರಿ ಅಕ್ಲೆ ಸ್ಕ್ರಿಪ್ಟ್ ಅಕ್ಲು ಪನ್ಪೇರಿ ಯಾನ ಸ್ಕ್ರಿಪ್ಟ್ ಬರೆದು ಕೊರ್ಪೆ ಯಾನ್ ಡೈರೆಕ್ಟರ್ 10 ವರ್ಷದಿಂಚ ಅಭಿನಯ ಟೀಮ್ಗೆ ಯಾನ್ ಡೈರೆಕ್ಟರ್ ಅದುಲ್ಲೆ ಮಸ್ತ್ ಎಡ್ಡೆ ಒಂಜಿ ಎಂಚಿನ ಟೀಮ್ ಯಾನ್ ಇತ್ತೆ ಏನ ಆಸೆ ಮಲ್ತಂದುಪ್ಪೇನ ದಾದ ಪಂಡ ಒಂಜಿ ಸ್ಟ್ರಿಕ್ಟ್ ಆದ ಡೈರೆಕ್ಷನ್ ಮಲ್ಪೇನ ಅಥವಾ ಸ್ಟ್ರಿಕ್ಟ್ ಆದ ಮಲ್ಪೊಡೆ ಎಂದು ಪನ್ಪೇನ ಚೊರೆ ಮಲ್ಪೇನ ಎನ್ನ ಪ್ಲೇಸ್ ಅವ್ಲೆಪ್ಪುನು ಅಕುಲು 10 ವರ್ಷಡ್ ಒಬೀಡಿಯಂಟ್ ಆದ್ ಉಲ್ಲೇರು ಅವೇನ್ ಮಲ್ತೊಂದುಲ್ಲೇರು ಇತ್ತ ಅಕ್ಲೆಗೆ ಶಾಮಾವಿ ಪನ್ಪೇಂಜಿ ಮಲ್ಲ ಕೊರ್ತೇರು ಐಕ್ ಅಕುಲು 10 ವರ್ಷ ಪೊಣೆತೇನು ಪ್ರತಿ ಡ್ರಾಮಲ್ ಅಕ್ಲ ಎಡ್ಡೆ ಇತ್ತಿಲ್ಲ ಅಂಡ ಜನಕ್ಲು ತುಯ್ಯರಾಯಿನಿ ಶಾಮಾವಿ ನಾಟಕದೊಕ್ಕ ಅಭಿನಯ ಕಲಾವಿದರು ಉಲ್ಲೇರ ಬಂದ್ರೆ ಐಟ್ ಎನ್ನ ಡೈರೆಕ್ಷನ್ ಮಾತ್ರ ತುಪ್ಪುನು ಅಕಲ್ನ ಶ್ರದ್ಧೆ ಉಂಡು ಆ ಜೋಕ್ಲನ ತ್ಯಾಗ ಉಂಡು ಆ ಜೋಕ್ಲನ ಡೆಡಿಕೇಶನ್ ಪೂಜೆ ಉಂಡು ಅಕುಲು ಡ್ರಾಮನ್ ಪೂಜೆ ಮಲ್ತೊಂದುಲ್ಲೇರು ಒಂಜಿ ತಾಲ ಬುಂಡ ಇತ್ತೆಂಕ್ಲನ ಮಾತ್ರ ಟೀಮ್ ಉಡ್ಲ ಕೈ ಮುಗಿನ ಇತ್ತನಲ್ಲ ಅಕ್ಲೆನ ಅಭಿನಯ ಟೀಮ್ದ ಒಂಜಿ ಉಲೈಪೋದು ಶಾರದೆ ಕೈ ಮುಗಿನ ತೂಂಡ ನಿಕ್ಲೆಗ್ ಖುಷಿ ಆಪುಂಡು ಅಪಗ ಆ ಡ್ರಾಮಾರ್ದ ದುಂಬು ಅವೇನೇ ತೂದು ನಿಕ್ಲೆಗ್ ಇಷ್ಟ ಪನ್ಪರ್ ಈತೆಡ್ಡೆ ಶ್ರದ್ಧೆ ಉಂಡತ ಅಂಚಿನ ಅವೊಂಜಿ ಆ ಟೀಮ್ ದ ಬಗ್ಗೆ ಪನೆರೆ ಇರೆಗ್ ಮರತು ನಿಂಗೆ ಪನೋಡಿಂತ ಇನ್ನೊಮ್ಮೆ ಪಾತೆರೊಂದು ಬನ್ನಗ ಅವೇರ್ನ ದಿನಚರಿತ ಪಾತೆರೊಂದಿತ್ತ ನಮ್ಮ ಅರ್ಧಡು ಉಂಟವ ಕಾಂಡೆ ಲೆಕ್ಕದ ದೇವೆರ್ನ ಪೂಜೆ ಮಲ್ಪೆ ಪೂಜೆ ಆಯ್ಬೊಕ್ಕ ಸೀದ ಎನ್ನೊಂಜಿ ಲಾಕ್ಡೌನ್ ಟೈಮ್ ತರಕಾರಿದ ಅಂಗಡಿ ಪಾಡ್ದೆ ಎಂಕೆ ಕೇಂದ್ರ ವಿಶೇಷ ಯಾನ್ ದಿನಚರಣೆ ಕಲಾರಂಗದ ವಿಸಿತ ನಡುಟು ಬೇತ ದಾಲ ಬಿಸ್ನೆಸ್ ಮಂತೊಂದಿಜ್ಜೆರ್ ಒಂದೇನೆ ನಂಬುದಿಲ್ಲ ಯಾನ್ ಮಸ್ತ್ ಬೇಲೆ ಮಂತೊಂದಿಲ್ಲೆ ಲಾಕ್ಡೌನ್ ಟೈಮ್ ಯಾನೊಂಜಿ ಶಾಪ್ ಮಲ್ತೇನೆ ಊರ್ದ ತರಕಾರಿದ ಬಂಡಿ ಇಲ್ಲೇ ಜೋಪುಡಪಟ್ಟಿ ಅಲ್ಪ ತೊಕ್ಕೊಡ್ದ ಅಲ್ಪ ಅವು ಎಂಕ್ ಮಸ್ತ್ ಕೈಕೊಂಡು ಪತ್ತಿನ ದಯಪಂಡ ಜನಕ್ಲೆಗ್ ಇಷ್ಟ ಉಂಡು ಬೊಕ್ಕ ಮಾತಿರ್ಲ ಅಲ್ಪ ಮಾರ್ಗದ ಕೈತಳ್ಳಿ ಮಸ್ತ್ ಗಾಡಿ ಪೋನಾಗ ಮಾತಿರ್ಲ ಪಚ್ಚ ಪಚ್ಚ ತರಕಾರಿ ತೂನಾಗ ಇಷ್ಟ ಉಂಡು ಬೊಕ್ಕ ಯಾನ್ ರೀಸನಲ್ ರೇಟ್ ಕೊರಂದುಪ್ಪೆ ಊರದ ತರಕಾರಿ ಊರ್ದ ರಾಸಾಯನಿಕ ರಹಿತ ರಾಸಾಯನಿಕ ರಹಿತ ಬಟ್ ಜನಕ್ಲೆಗ್ ಅವು ಇಷ್ಟ ಆಪುಂಡು ಪದಪೆ ಬಸಳೆ ಪದಪೆ ಬೆಂಡೆ ಎನಿ ಟೈಮ್ ತಿಕ್ಕನಾಗ ದಿನಚರಣ ಫೋನ್ ಕಾಲ್ ಕೆಜಿ ಮನಲಿ ಕೊರ್ಲೆ
ದಾದನ್ ಪೆರ್ಲು ಬೊಕ ಅಕ್ಲೆ ಎನ್ನೆರ್ ಮಲ್ಲ ಫೋನ್ ಗತ್ತಲೆ ಪಾತೆರೊಂದುಲ್ಲೆ ಅವತ್ತು ಅಂಚ ಆ ತರಕಾರಿದ ಅಂಗಡಿ ಮಲ್ತೆ ಇನಿಕ್ಲೆ ಎಂಕೊಂಜಿ ಒಂಜಿ ಎಂಚಿನ ಎನ್ನ ಪಿರವುಡು ನುಪ್ಪುದ ಬಟ್ಟಲು ಬನ್ನೋಲಿ ನುಪ್ಪುದ ಬೆರಿಸಾಯ ಪನ್ಪೆರತೆ ಬೆನ್ನೆಲು ಒಂಜಿ ಗಾಡ್ ಫಾದರ್ಲು ಎನ್ನ ಪಿರವುಡು ಉಂಡು ನಾಟಕ ಇಜ್ಜಿ ಓಲ ಇಜ್ಜಿ ಅವ ಅಂಗಡಿ ಒಂಜಿ ಕಮ್ಮಿಡಿ ಎಂಕೊಂಜಿ ಒಂಜಿ ಸಾರ ಅಂತೂ ಖಂಡಿತ ಬೇರೆ ಆಪುಂಡತ ಏರ್ನ ಕೈ ನೀಡೋಡು ಅಂದ ಬನ್ನನ ಅಂಚ ಅವು ಒಂಜಿ ಉಂಡು ಬೊಕ್ಕ ಯಾನಂಜಿ ಅವೇರ್ನೆಸ್ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ ಅವೇರ್ನೆಸ್ ಪ್ರೋಗ್ರಾಮ್ ಲಾಕ್ಡೌನ್ ಟೈಮ್ ಸ್ಟಾರ್ಟ್ ಮಲ್ತೀನಿ ಆಕ್ಚುಲಿ ಲಾಕ್ಡೌನ್ ಟೈಮ್ದ ಅವು ಕೊರೋನಾ ಸ್ಟಾರ್ಟ್ ಆಪನ ಒಂಜಿ ವರ್ಷ ದುಂಬು ಏನ್ ಆರೋಗ್ಯ ಇಲಾಖೆದ ಒಂಜಿ ಪ್ರೋಗ್ರಾಮ್ ಬರ್ತನೆ ಬೀದಿ ನಾಟಕದ ಕಾನ್ಸೆಪ್ಟ್ ಅವು ಅವೇನ್ ಯಾನ್ ಎಗ್ರಿ ಆಂಡ್ ಅಪ್ಪಗ ಮಾತ ಪಂಡೆದು ಈತು ಮಲ್ಲ ಆರ್ಟಿಸ್ಟ್ ಬೋದು ಅವಿನ್ ಪೂರ ಮಲ್ಪುನ ಯಾವಂಡೆ ದಾದ ಕಂಡುನ ಅತ್ತ ಎಂಕೊಂಜಿ ಎಕ್ಸ್ಪೀರಿಯನ್ಸ್ ಬೋಡು ಇತ್ತೆ ಅವೆಂಕ ಉಪ್ಪು ಕೊರೊಂದುಂಡು ಡ್ರಾಮಾ ಇತ್ತೆ ಉಂಡು ಇತ್ತೆ ಅರವಿಂದ್ ಬೋಳಾರ್ ಎಂಕ್ಲನ ಟೀಮ್ಗೆ ಬೈದೇರು ಎಂಕ್ಲಿನ ಒರಿಯಂಡಲ ಸರಿ ಬೋರ್ಡ್ ನಾಟಕ ಸಕ್ಸಸ್ ಆತಂಡು ಇತ್ತೆ ಪೂರ ವಾ ಟೀಮ್ದ ಡ್ರಾಮಾ ಆತನ ಎಂಕ್ಲಿನ ಆತ ಶೋ ಆತಿಚ್ ಎಡ್ಡೆ ಜನಕ್ಲಿನ ಎಂದುಲ್ಲ ಬುಕಿಂಗ್ಸ್ ಉಂಡು ಬೊಕ್ಕ ಡ್ರಾಮಲ ಎಡ್ಡೆ ಉಂಡು ಅಂಚಾದ ಎಂಕ ಐತಲ ಅವ್ಲ ಉಂಡು ಐತ ಇಡಿಟ್ ಕಿರಿಕಿರಿ ಜೋಡಿ ಎಂಕ್ಲೆನ ಡಚ್ ಪ್ರೋಗ್ರಾಮ್ ವಾಲ್ಟಾ ಸರ್ ಯಾನ್ ಸಿ.ಕೆ ಪುರ ಉಲ್ಲ ಅವು ಪ್ರೋಗ್ರಾಮ್ ಐತ 3rd ಸೀಸನ್ ಮುಗಿಂಡೆ ನಾನು 4ನೇ ಸೀಸನ್ ಸ್ಟಾರ್ಟ್ ಆಪುನು ಆಯ್ತು ಬಿಸಿ ಉಲ್ಲೆ ಬೊಕ ಅವೇರ್ನೆಸ್ ಪ್ರೋಗ್ರಾಮ್ ಇಡೀ ವರ್ಷ ಉಪ್ಪುನಂಚಿನ ಆರೋಗ್ಯ ಇಲಾಖೆದ ಬರಡು ಫಾರೆಸ್ಟ್ ದ ಬರಡು ತಂಬಾಕುದ ಬರಡು ಇತ್ತೆ ಗೇಲ್ ಗ್ಯಾಸ್ ಕಂಪೆನಿದಕ್ಲಿನ ಪ್ರೋಗ್ರಾಮ್ ಅಲ್ತ ನಾವು ರಡ್ಡರೆ ವರ್ಷದ ಕಾಂಟ್ಯಾಕ್ಟ್ ಅರ್ಥಾಂಡೆ ಅವು ಹಿಂಗ್ ದಿನಕ್ 2,000 ಐಟ್ ಸಂಬಳ ತಿಕ್ಕನಗ ಅವು ಮಲ್ಲತೆ ಅಂಚ ಆ ಪೂರ ಪ್ರೋಗ್ರಾಮ್ ಅಂತಂದ್ರೆ ಮನಿ ಪಂದೆ ಕುಲ್ಲುಜಿ ಬೊಕ ಎನ್ನ ಟೀಮ್ ಉಂಡು ಕಿರಚ್ಚಿ ರಂಗಚಲನ ಪಂದ್ ಯಾನ್ ಅವ್ಲು ಶೋ ಏರಡಲಕ್ಕೆ ಏನಂದ್ ಪೋಪುಜಿ ಎಂಗ್ಲುದು ಅಂಚಕ್ಕೆ ಏನಂದೇನೆ ವರ್ಷ ಒಂಜಿ 10 ಶೋ ಎಂಗ್ಲು ಕೊರಗಜ್ಜ ನಾಟಕ ಮಲ್ದ ಎನ್ನ ಒಂಜಿ ಆರ್ಟಿಸ್ಟ್ ಪ್ಯಾರಲೈಸ್ ಅಟ್ಯಾಕ್ ಆಂಡ್ ಡ್ರಾಮಾ ಆಕ್ಟ್ ಮಲ್ತೊಂದು ಇತ್ತಿನಾರು ಒಂಜಿ ಅರೆ ಸಡನ್ ಆದ ಒಂಜಿ ಇಂದಾಂಡ್ ಅಂಚಾದ ಯಾನ್ ಆ ಡ್ರಾಮನ್ ಕೂಡ ಮಲ್ತಂಡ ಅರೆಗ್ ಬೇಜಾರ್ ಆಪುಂಡು ಆ ಪನ್ ಫ್ರೆಂಚರ ಗಿಲ್ಟ್ ಇತ್ತರೆ ಅನ್ನಡ ಇತ್ತ ನನ್ನ ತೆಲಂಜಿ ನೆಕ್ಸ್ಟ್ ಮಂತ್ ಸ್ಟಾರ್ಟ್ ಮಲ್ತೊಂದಿಲ್ಲ ಅವೇ ಡ್ರಾಮನ್ ಆರ್ಟಿಸ್ಟ್ ಬೇತೆ ಮಲ್ತದೆ ಎಂಕೊಂಜಿ ಜೋಕ್ಲಿನ ಟೀಮ್ದ ಒಂಜಿ ಡ್ರಾಮಾ ಮಲ್ಪೊಡು ಆ ಏನಾರ ಜೋಕ್ಲಿನ ಟೀಮ್ ಇಜ್ಜಿ ಅವು ಒಂಜಿ ಕನ ಇತ್ತನ ಇತ್ತ ಅವೇನ್ ಯಾನ್ ಸಾಕಾರ ಮಲ್ತೊಂದೆ ಅವು ಒಳ್ಳೆನ ಜೋಕ್ಲಿನ ಟೀಮ್ಡು ಒಂಜಿ ಕೊರಗಜ ನಾಟಕ ಸೆಕೆಂಡ್ ಜೀಸಸ್ನ ನಾಟಕ ಒಂಜಿ ಪೂರ ರೆಡಿ ಆತನು ಐತ ಸ್ಪಾನ್ಸರ್ಲ ರೆಡಿ ಉಲ್ಲೇರು ರಾಮಲ ಚರ್ಚ್ ಬುಕ್ ಆತೈತೆ ಆಲ್ರೆಡಿ 10 ಶೋ ಆಲ್ರೆಡಿ ಬೇತೆ ಚರ್ಚ್ ದಕ್ಕಲು ಬುಕ್ ಮಲ್ದೇರು ಅವು ಏರ್ನ ಮೇರ್ನ ಯೇಸು ಕ್ರಿಸ್ತ ಏರ್ನ ಜೀವನ್ ತುಳುಟ ಆತಿಜಿ ಇತ್ನೇಟ ಶೇಲವು ತುಳು ಭಾಷೆ ಓಹೋ ಮತ್ತ ಸಪೋರ್ಟ್ ಮಲ್ತೊಂದುಲ್ಲೇರು ರೊನಾಲ್ಡ್ ಶೆರವ್ ಪಂದುಲ್ಲೇರು ಫಾದರ್ ಆರಿಂಕ್ ಮಸ್ತ್ ಬುಕ್ಸ್ ಕೊರ್ದು ಸಹಾಯ ಮಲ್ದೇರು ಆ ಒಂಜಿ ಡ್ರಾಮಾ ಆಪುಡು ಪ್ರೊಜೆಕ್ಟ್ಸ್ ಎನ್ನ ಪನ್ಪನೆ ಬರ್ರೆಪುನ ಬೊಕ್ಕೊಂಜಿ ತಲಕ ಮಲಕ ಪಂದ್ ಒಂಜಿ ಹೊಸ ಸ್ಟೈಲ್ದ ಡ್ರಾಮಾ ಅವು ರಂಗಭೂಮಿಡ್ ಒಂಜಿ ಟೈಟಲ್ ಡಿಫ್ರೆಂಟ್ ತಲಕ ಮಲಕ ಅಂದ್ ಅವು ಒಂಜಿ ಟೈಟಲ್ ಡ್ರಾಮಾ ಮಲ್ತೊಂದುಲ್ಲೆ ಪೂರ ಅವೇ ಅಂಚ ಒಂಜೊಂಜಿ ಪ್ರೊಜೆಕ್ಟ್ ಬರಂದ್ ಐತೆ ಡೇಟ್ ಎನ್ನ ಮಲ್ಲ ಮಗನ ಒಂಜಿ ಆಲ್ಬಮ್ ಸಾಂಗ್ ಮುರಣಿ ಇತ್ತೀಚೆಗೆ ಚೌತಿಗೆ ರಿಲೀಸ್ ಮಲ್ತ ಅವೇನೆ ಟೌನ್ ಹಾಲ್ ರಿಲೀಸ್ ಮಲ್ಪೋಡು ಎನ್ನ ಕಿಟ್ಟೆ ಬಂದ್ ಅವೆಂಚನ ರಂಗಚಲನ ಯೂಟ್ಯೂಬ್ ಚಾನೆಲ್ ಉಂಡೈಕೆ ಸಪೋರ್ಟ್ ಮಲ್ಪೊಲಿ ಖಂಡಿತ ಏಮಂತ ನಿಕುಲ್ ತೂವಂದಿತ್ತಾರೆ ನಾ ಚಾನಲ್ಗೆ ಬೋದು ವಿಡಿಯೋ ತೂಲಿ ವಿಡಿಯೋ ಇಷ್ಟ ಕಮೆಂಟ್ ಪಾಡ್ಲಿ ಏನ್ ಕ್ವಶನ್ ಎಂಜಿಕ್ ಏನು ನಡೀತು ಸರ್ ಮದಿಮೆದ ವಿಷಯಕ್ಕೆ ಬತ್ತ ರಡ್ಡ್ ಜೋಕುಲು ದಾದ ಮಂತೊಂದುರ್ಲಿರು ದಾದ ಪುದರ್ ಎಸ್ ಖಂಡಿತ ಫಸ್ಟ್ ದಯನ ಪುದರ್ ಪೂರ್ಣಚಂದ್ರ ತೇಜಸ್ವಿ ಬಂದ್ ಪೂರ್ಣಚಂದ್ರ ತೇಜಸ್ವಿ ಅವು ಕುವೆಂಪು ಸರ್ನ ಕುವೆಂಪು ತೀರು ಪುಸ್ತಕ ಓದುನ ಓದುನ ಅಂಚೆ ಯಾನ ಸಾಯಿಸುತ್ತೇನ ಕಾದಂಬರಿ ಓದುನಾಯ್ ಆ ಕುವೆಂಪುನ ಒಂಜಿ ಕತೆಲ ಓದುಪ್ಪನ್ ಬಟ್ ಹಿಂಗ ಆ ಪುದರ್ ಇಷ್ಟ ಉಂಡು ಪೂರ್ಣಚಂದ್ರ ಪುದರೆಡ್ಡೆ ಪೂರ್ಣಚಂದ್ರ ತೇಜಸ್ವಿ ಎಲ್ಲಿಯನ ಲವಣಚಂದ್ರ ತೇಜಸ್ವಿ ಇತ್ತೆವು ತೇಜಸ್ವಿ ಕಟ್ಟಾಪಿನ ಚಾನ್ಸ್ ಉಂಡು ಅಕ್ಲೆ ಉದ್ದಾಪುನ ಪುದರ್ ಪೂರ್ಣಚಂದ್ರ ಲವಣಚಂದ್ರ ಎನ್ನ ಬುಡಿದಿನ ಪುದರ್ ಸುಮಂಗಲ ವಲ್ಲ ಸೆಕೆಂಡ್ PUC ಆದ್ ಡೀಸೆಲ್ ಮೆಕ್ಯಾನಿಕ್ ಕಲ್ತದೆ ಏನ್ ಬಂಡ ಎನ್ನ ಲೆಕ್ಕ ಬಂಗವರ್ರೆ ಬಲ್ಲಿ ಬಂದ್ ಆ್ಯಂಡ್ ಡೀಸೆಲ್ ಬೇಕಾದ್ರೆ ಕಲ್ಪದು ಒಂಜಿ 2-3 ತಿಂಗಳು ಫಾರಿನ್ ಪೋಪೆ ಅಲ್ಪ ಬೇಲೆ ಮಲ್ಪೆರೆ ಅಪಗ ಆಯ್ ಒಂಜಿ ಫ್ರೀ ಅಪ್ಪ ಆಯ್ನ ಲೈಫ್ ಸೆಟ್ಲ್ ಆಪು ಎಲ್ಲೇ ಏನ್ ಮನೆ ಕ್ಲಾಸ್ ಉಳ್ಳೆ ಆಯ್ನ ಮೂಲೆ ಕಲ್ಪವಿದೆ ಎಂಕೊಂಜಿ ಜನ ಬೋಡತ್ತೆ ಎನ್ನೊಟ್ಟಿಗೆ ಅಂಚ ಅವು ಒಂಜಿ ಪ್ಲಾನ್ ಪ್ರಾಯ ಒಂದು ಬನ್ನ ಒಟ್ಟಿಗೆ ಬೆರಿಸಾತ್ ಕೊಂಜಿ ಬೋರ್ಡ್ ಹಲವು ಜನ ಬರ್ಚ ಬಿಡ್ಲೆ ಪ್ರಾಯ ಅನ್ನದ ವಿಷಯನೇ ಜಿತ್ತನೆ ಪ್ರಾಯ ಆತ ನನೋಡೆ ಎಂಡಿಂಗ್ ಸ್ಟೇಜ್ ಇಡಲೆ 56 ಬಂಡ್ ಅವ್ ಮಲ್ಲ ಬೋನಸ್ ನಂಗೆ ಲೈಫ್ ಆಕ್ಚುಲಿ 40 ಇರ್ದ ಬಕ್ಕ ಬೋನಸ್ ಅದೇ ಯಾನ್ ಪನ್ಪುನ ಮಂದಂಡ ಈರ್ ಒಂಜಿ ದಿವೊಂದಿನ ಚಲನ ಇರ್ನ ಬೇಲೆದ ರೀತಿ ಅವಡು ಇರ್ನ ಡೆಡಿಕೇಶನ್ ಅವಡು ಇರ್ಬೇಕು ಯಾಕಡೆ ಒಂಜಿ ಪಂಡರ್ ಆರೋಗ್ಯನೇ ಭಾಗ್ಯ ಒಂಜಿ ವಾರಡ್ ಈತ ದಿನ ಮನಸ್ಸು ಬುಡ್ಪುನ ಅವಡು ಅಂಚ ಬಂದ ಎಲ್ಲ ಮನಸ್ಸು ಬಿಡುವರ್ಸಿ ಓಲ ಎಷ್ಟೇ ತಿನ್ನ ಸರಿ ತಿನ್ನೋಡು ದಯ ಗೊತ್ತೇ ಓಲ ಇತ್ತಂಗ್ಳು ಟೂರ್ ಪೋಪ ಬ್ಯಾಂಗ್ಳೂರ್ ಪೋಪ ಬಾಂಬೆ ಪೋಪ ಫಾರಿನ್ ಪೋಪ ಅಲ್ಲಿ ಬೇತೆ ಬೇತೆ ಟೈಪ್ ದ ಫ್ರೂಟ್ಸ್ ಮಾತ ತಿಕ್ಕುಡು ನಮ್ಮ ಕನ್ನಡ ತೂದುಪ್ಪ ನಮ್ಮ ಮೂಲ ಮಾರ್ಕೆಟ್ ತಿಕ್ಕುನ ಬೊಂಡಲ್ ಪುರುಂಡತಿ ಅವ್ಲು ಈತಿದ್ ಮಲ್ಲ ಅದು ಫಾರಿನ್ ಡುಪ್ಪುನು ಯಾನ್ ಅವೆಲ್ಲಂದೇ ತಿನ್ಪೆ ದಯ ಗೊತ್ತಂಡೆ ಎಲ್ಲ ಏನ್ ತಿಂತಿಜಿಂದ ಯಾರಿಲ್ಲ ಸೈನಾಗ ಪೂರ ತಿನ್ನೋಡು ಎಂಕ್
ಅಂಗಡಿ ಕೆಲವು ಬರ್ಪೇನು ಕಸ್ಟಮರ್ಗಳು ಐಕಿ ಏತು ನೆಕ್ಕಿ ಏತು ಗಂಡನಿ ಬಂದ್ಪುನು ಅವು ದೊತ್ತಲ್ಲ ಬಡಿದನ್ ಅವು ಬಡಿ ಚಿಂತಿ ದೊತ್ತಲ್ಲ ಯಾಣೆ ದೊತ್ತಲ್ಲ ನಿಕ್ಕಲಿ ಯಾನ್ ಕೊರ್ಪೆ ನಿಕ್ಲಿಗೆ ಬಂತು ತಾಯಿ ಆಸೆ ಯಾರಿಗೆ ಆಸೆ ಉಂಡತ್ತ ತಿನ್ಪಾಲೆ ಬಂತು ಅಂಚ ಆಸೆ ದೀರ ಬಲ್ಲಿ ಕರೆಕ್ಟ್ ಕರೆಕ್ಟ್ ತಿನ್ಪುನ ಇಟ್ಬಿಡ